ಕಬಡ್ಡಿ ಪ್ರೀಮಿಯರ್ ಸೆಲೆಬ್ರಿಟಿ ಪ್ರೀಮಿಯರ್ ಲೀಗ್ ಕಬಡ್ಡಿಯ ಅಂತಿಮ ಹಂತದ ಒಂದಷ್ಟು ಪಂದ್ಯಾಟಗಳನ್ನೆಲ್ಲ ನೋಡಿದ ನಂತರದಲ್ಲಿ ನಮಗೆ ವಿಜಯಿ ತಂಡಗಳು ನಮ್ಮ ಜೊತೆಗೆ ಬರ್ತಾ ಇದ್ದಾವೆ. ಕೊನೆಯ ತಂಡ ವಿಜಯಿ ತಂಡ ಇದು ಮಹಿಳಾ ತಂಡ. ಅದರಲ್ಲೂ ಕೂಡ ಮಹಿಳಾ ತಂಡದಲ್ಲಿ ಎರಡನೇ ಅಂದ್ರೆ ರನ್ನರ್ಸ್ ಅಪ್ ಪ್ರಶಸ್ತಿಯನ್ನು ಪಡೆದಂತ ಪ್ರೇಮ್ ಶೆಟ್ಟಿ ಪ್ಯಾಂಥರ್ಸ್ ತಂಡಕ್ಕೆ ವೆಲ್ಕಮ್ ಮತ್ತು ಕಾಂಗ್ರಾಚುಲೇಷನ್ ಸರ್. ಜೋರಾಗಿ ಸ್ವಲ್ಪ ಎಷ್ಟು ಹೇಗೆ ಕಬಡ್ಡಿ ಆಡಿದೀರಾ ಅದೇ ರೀತಿಯ ಥ್ಯಾಂಕ್ ಯು ಅಂತ ಬರ್ಬೇಕಲ್ವಾ. ಸೊ ತುಳುಟು ಬಾತರಿಗನ ಕನ್ನಡ ಬಾತರಿಗನ ತುಳುಟು ಸುರುಮಲ್ಪುಗ ಪ್ರೇಮ್ ಶೆಟ್ರೆ ಟೀಮ್ ತೆತ್ತಾರು ಏರ್ಬೋರ್ಡು ಒಂದು ಬಂದು ಸೊ ಈ ಎಂಚ ಬಿಡ್ಡು ಟೀಮ್ ಒಂದು ಐದರ ಅಂಚೆನೆ ಮಾತಿರ್ಲ ಬೈಗರ ಅಂಚೆನೆ ಗುಬ್ಬಿದರ ಇದರ ನಿರೀಕ್ಷೆಗೆ ತಕ್ಕ ಎಂಚ ಟೀಮ್ ದ ಓಷನ್ ವರ್ಲ್ಡ್ ಆಕ್ಷನ್ ದೀದಿತ್ತೇರು ಬಲೆ ಬಂಡೇರು ಪೋಯ ಓನಾಗ ಏರಲ್ಲ ಗುರ್ತಾಜಿ ಒಂಜಿ ಇತ್ತನು ಬಣ್ಣ ಸೆಲೆಬ್ರಿಟಿನ ಗುರ್ತಾತನು ಪ್ಲೇಯರ್ಸ್ ನ ಗುರ್ತಾತಜಿ ಅಂಚ ಕೂಲ್ದು ಸುರುಟ್ಟು 2 ಜನ ದೀಪ್ತಿ ಒಕ್ಕ ಮೋನಿಕಾ ರಡ್ಡು ಗುರ್ತಾತನೆ ಅಂಚ ಅಕಲಿಂದ ಸುರು ರಡ್ಡು ಪರ್ಚೇಸ್ ಮಾಡ್ತಾ ಎಡ್ಡ ಪ್ರೈಸಿಗೆ ಪರ್ಚೇಸ್ ಆಗ್ತಾರೆ ಇರುವೆಲ್ಲ ಅಕಲೆಲ್ಲ ಕೆಲವು ಜನ ಈತ್ ಬಿಡ್ಡಿಂಗ್ ಲಕ್ಷ ಅರೇನ್ 6 lakh 6 lakh 3.5 lakh ಮೇರ್ 3.5 lakh ರಡ್ಡು ಜನ ಸುರಿದ ಬಣ್ಣ ಕಾಸು ಆತಾತೆ ಕೊಡ್ತಿತ್ತೇರು ಸೆಲೆಬ್ರಿಟಿಗೆ ಇತ್ತು ಟೀಮಿಗೆ ಇತ್ತು ಐದು ಹೆಚ್ಚಿದೆ ತೊಂದ್ರೆ ಅಜ್ಜಿ ಅಂಚ ತೂತು ಲೆಕ್ಕ ಮಲ್ತದ 2 ಜನ ತಿಕ್ಕಿಯರು ಎಂಚಲ್ಲ ಬೊಕ್ಕ ತೂಕಂದು ಕುಲ್ಲಿ ಅನ್ಕೊಲು ಕುಲ್ದಾನಾಗ ಗೊತ್ತು ಜೇರಿಂದದು ಏರ್ ಗೊಬ್ಬು ನಮ್ಮ ತೂತು ಜದೆ ಕಾಲೇಜ್ ಹೋತೀನಿ ಅಂಚ ಅವಾಗ ಇಂಕ್ ಒಂದು ಹೆಲ್ಪ್ ಮಲ್ತೀನಿ ಮೇರೆ ಕೋಚ್ ಪುರುಷೋತ್ತಮ್ ಪುರುಷೋತ್ತಮ್ ಬತ್ತದ ಬರಿಟ್ ಕುಲ್ಲಿಯರು ಒಂದೊಂದೇ ಬಂಡೇರು ಇಂಚಿನಾಗಲು ಒಂದಂತೆ ಅಂದ್ ಪೂರ ಕೋಚ್ ನಾಗಲು ಬರಿಟ್ ಇತ್ತೇರು ಅಕಲಿಗೆ ಗೊತ್ತಿತ್ತು ಅಂಕಲೆ ಆಕ್ಚುಲಿ ಗೊತ್ತಿತ್ತು ಅಂಚ ಒಂಜಿ ಟೀಮ್ ಸೆಲೆಕ್ಷನ್ ಆಡಿ ಪುರುಷೋತ್ತಮ್ ಪೂಜಾರಿಗೆ ಥ್ಯಾಂಕ್ಸ್ ಬರೋಡು ದಯಗೊಂಡ ಒಂಜಿ ವಿನ್ನಿಂಗ್ ಟೀಮ್ ಕೊರಿಯರ್ ಇಂಕ್ ಐಟ್ ನಿರೀಕ್ಷೆಗೆ ತಕ್ಕ ಟೀಮ್ ಇತ್ತು ಬ್ಯಾತಕಲ್ ಎದುರುಡು ಮಾತ್ರ ಕಾಸು ಆತಿತ್ತು ನಿರೀಕ್ಷೆಗೆ ತಕ್ಕ ದೆತೊಂದು ರಾಜ ಅಂಕಲೆಗೆ ಎಡ್ಡ ಪ್ಲೇಯರ್ ಹೆಚ್ಚ ಕಾಸು ಬೇತೆ ಕೊಡಿ ಪೋಯರು ಯಾಕಡೆ ಕಾಸು ಅಂತ ಕಮ್ಮಿ ಇತ್ತು ಅಂಚ ಟೀಮ್ ಒಂಜ ಆಡು ವಿಜಯ ಗೌರವ ಸಲಹೆಗಾರ ಆರು ದುಂಬುಡ್ದಿಚ್ಚಲ್ಲ ನಂಗೆ ಎನ್ನ ಇನ್ನಿಡ್ದಿಂಚ ತಾರ್ನ ಅಸಲ ಅನ್ನಗಲ್ಲ ಯಾನಾರ ಗೌರವ ಸಲಹೆಗಾರ ಇತ್ತಾರೆ ಬಾಕಿ ಮಾತ ಗೊಪ್ಪೆ ಕಿಬ್ಬೆ ಪಾಡ್ನ ವಿಜಯ ಅರ್ಥ ಒಂದೇ ಆರ್ನ ಪ್ರೋಗ್ರಾಮ್ ಅನ್ನಾಗ ಯಾರು ಗೌರವ ಸಲಹೆಗಾರ ಎನ್ನ ಪ್ರೋಗ್ರಾಮ್ ಅವು ಏನು ಕ್ಲಚ್ ಚೇಂಜ್ ಓಕೆ ತ್ರಿಶೂಲ್ ಮ್ಯಾನೇಜರ್ ತ್ರಿಶೂಲ್ ಆಕ್ಚುಲಿ ಸಚಿನ್ ಉಪ್ಪಿನಂಗಡಿ ಕಬಡ್ಡಿದ ಅಧ್ಯಕ್ಷರು ಮೇಯರ್ ಸೆಕ್ರೆಟರಿ ಮಾತ್ರ ತ್ರಿಶೂಲ್ಗೂ ಯಾ ಮಂಡೆ ಒಂಚೂರು ಯಾನ್ ಬಾಂಬೆ ಹುಡುಕುನು ತ್ರಿಶೂಲ್ ಹೀರೋಂತ ಆಕ್ಟಿವ್ ಇಲ್ಲ ರಂಚಾದ ಅರೇನ ಜಾಡಿ ಮ್ಯಾನೇಜರ್ ಬಲ್ತಿದೆ ಮಾತ್ರ 100% ಎನ್ನ ಯಾನ್ ದಾಲ ಮಲ್ದಿರ ಜಿ ತ್ರಿಶೂಲ್ ಪೂರ ತ್ರಿಶೂಲ್ 100% ಕ್ರೆಡಿಟ್ ದೀಪ್ತಿ ಕ್ಯಾಪ್ಟನ್ ಬೈಜೇರ್ ಕ್ಯಾಪ್ಟನ್ ಮಂಡಾರ ಶೂಟಿಂಗ್ ಡುಲ್ಲೇರು ಕ್ಯಾಪ್ಟನ್ ಶ್ರೇಯಾ ಮಾತ್ರ ಫುಲ್ ಸಪೋರ್ಟ್ ಆರು ಬಟ್ ಯಾಪಲ್ಲ ಇದನ್ನಪ್ಪ ಪೂರ ಟೈಮ್ ಬೈದೇರು ಪೂರ ಈವೆಂಟ್ ದಾನಿ ಬತ್ತು ಕಾಂಡಿರು ಬಯ್ಯ ಮುಟ್ಟತ್ತೇರು ಅರೆಗೆ ಒಂದು ಥ್ಯಾಂಕ್ಸ್ ಪನ್ಪಾರು ದಯಬಣ್ಣ ಆದ್ ವಿಸಿಟ್ಲ ಬತ್ತದು ಕಾಂಡೆ ಬತ್ತು ರಾತ್ರಿ ಕೂಡ ಪಿರಬೋತೇರ ಶೂಟಿಂಗ್ ಬುಡ್ದು ಬತ್ತದು ಬೊಕ್ಕ ಆರಾಧ್ಯ ಶೆಟ್ಟಿ ಇದ್ದೇರು ಆರ್ಲ ಫುಲ್ ಸಪೋರ್ಟ್ ಮಾಡ್ತಾರೆ ಸೊ ಸೆಲೆಬ್ರೇಟ್ ರಡ್ ಜಲ್ಲ ಸೊ ದೀಪ್ತಿ ಬಾರಿ ಲಾಗೊಂತೇರು ಪಾಡ್ ಚಿರತೆ ಅನ್ನು ಮಾಡೋಡ ಎಂಚ ಮಾಡೋದು ಆನೆ ಮನೋದಿ ಅಂಬಾರಿ ವರ ಮೂಜಿ ವರ ರಡ್ಡು ಆಗಲೇ ತೀರು ಯಾ ಜೋಕ್ಲೆ ಹೋಯ್ತು. ಸೊ ವಿಜಯ್ ಎಂಚ ಮ್ಯಾಚ್ ಪ್ರೇಮ್ ಶೆಟ್ಟಿ ಪ್ಯಾಂಥರ್ಸ್ ಫಸ್ಟ್ ಎನರ್ಜಿ ಗೊಬ್ಬದೇರು ಪೂರ ಎಲ್ಲ ಬಟ್ ಪ್ರೇಮಣ್ಣ ಬರ್ಪೇರು ಬಂದ ಏನು ದಿತ್ತಿಜಿ ಪ್ರೇಮಣ್ಣ ಟೀಮ್ ದೆತ್ತೊಂದೇರು ಕೆಲಸ ಮಲ್ತಂದ್ರೆ ಪೂರ ಬಟ್ ಆರು ಸುರು ದಿಂಚಪ್ಪ ಅಂತಾರೆ ಯಾನೇ ಬರ್ಪೀನಿ ಫೈನಲ್ ಯಾನ್ ಬರ್ಪೆ ಅರ್ನ ಪ್ಲೇಯರ್ಸ್ ಎಡ್ಡ ಗೊಬ್ಬದೇರು ಅಕ್ಲಾಗ ಅಂಚನೆ ಟ್ರೈನಿಂಗ್ ಲ ಕೊಡ್ತೇರು ಅಂಚನೆ ಟ್ರೀಟ್ ಲ ಮಲ್ದೇರು ಎಡ್ಡ ಅಕ್ಲೇನ್ ತೂ ಅಂದೇರು ಆರೊಂದತ್ತು ಪೂರ ಟೀಮ್ ದಕ್ಕುಲ ತೂ ಅಂದೇರು ಬಟ್ ಆರು ಬತ್ತೇರು ದೀಪ್ತಿ ಇರು ಹೋಗ್ವಾದ ಯಾನ್ ಕಾಲೇಜ್ ಪೋಂದಿಜಿ ಯಾನ್ ಕಾಲೇಜ್ ಟೀಚ್ ಮಲ್ತಂದಿಲ್ಲೆ ಯಾನ್ ಸರಿಯಾದ ಕಾಲೇಜ್ ಮ್ಯಾಥ್ಸ್ ಲೆಕ್ಚರ್ ಅದು ವರ್ಕ್ ಮಲ್ತಂದಿಲ್ಲ ಇತ್ತೆ ಮ್ಯಾಥ್ಸ್ ಲೆಕ್ಚರರ್ ಎಸ್ ಸೊ ಕಬಡ್ಡಿ ಟೀಮ್ ಗೊಬ್ಬರ ಸ್ವಲ್ಪ ಕಬಡ್ಡಿ ಟೀಮ್ ದಾಲ ಗುಬ್ಬುಜಿ ಸರ್ ಯಾನ್ ಆಕ್ಟಿಂಗ್ ಮಲ್ದಿತ್ತೆ ಅದಕ್ಕೋಸ್ಕರ ಹೆಂಗ್ ಗೊತ್ತಿಜಿ ಓ ಕಾನ್ಫಿಡೆನ್ಸ್ ಸೆಲೆಬ್ರಿಟಿ ಬಂದ ಕಬಡ್ಡಿ ಸೆಲೆಬ್ರಿಟಿ ಕಬಡ್ಡಿ ಸೆಲೆಬ್ರಿಟಿ ಕಟ್ಪಾಡಿ ಕಟ್ಟಪಡೊಂಜಿ ಕ್ಯಾರೆಕ್ಟರ್ ಮಲ್ದೇರು ಬಟ್ ಕಬಡ್ಡಿ ಲೆಟ್ಟ ಗೊಬ್ಬು ಅಂತ ಸೊ ಒಂದೇ ತುಂಬು ಗೊಬ್ಬುದಾರೆ ಇಜಿ ಸರ್ ಇಂದು
ಫಸ್ಟ್ ಟೈಮ್ ಅಟೆಂಡ್ ಮಲ್ದಿನಿ ಬಟ್ ವಿಡಿಯೋಸ್ ಮಸ್ತ್ ತಗೊಂಡಿತ್ತೆ ಬೊಕ್ಕ ಮಲ್ಪೋಡೆ ಬಂದ್ ಒಂಜಿ ಹಠ ಇತ್ತು ನಾನು ವಿನ್ ಆವಡೆ ಬಂದು ಅಂಚ ಒಂದ್ ಓಕೆ ಅಥ್ಲೆಟಿಕ್ಸ್ ಇತ್ತೆ ಅಂಚ ದುಂಬುದಿನ ಸ್ಪೋರ್ಟ್ಸ್ ಮಾಡಂಗ್ ಮಸ್ತ್ ಇಷ್ಟ ಅಂಚ ಆಯ್ತು ದುಂಬುಲ ಅಂಚನೆ ಮೋಸ್ಟ್ ಆಫ್ ದ ಟೈಮ್ ಈ ಕಾಂಪಿಟೇಷನ್ಸ್ ಬರೀತಿಂದ ಬಾಯ್ಸ್ ಗಂದೆ ದೀಪೇರು ದಾಯ್ ಪಂಡ ಪೂರ ಕ್ಲಬ್ ಅನ್ಪೇರು ಬಾಯ್ಸ್ ಲೆವೆಲ್ ಗರ್ಲ್ಸ್ ಗೊಬ್ಬುಜಿ ಬಂದು ಅಂಚ ಆಯ್ತು ದುಂಬು ಒಂಜಿ ಕಾಂಪಿಟೇಷನ್ ಉಪನಗೆ ಅನ್ ಜಸ್ಟ್ ಬತ್ತದ ಎಂಕ್ಲೆನ ಅಸೋಸಿಯೇಷನ್ ಅಧ್ಯಕ್ಷ ರಾಜೇಶ್ ಬ್ರಹ್ಮ ಅವ್ರ ಸೈಡ್ ಬತ್ತದ ಬಂದಿತ್ತೆ ಕನ್ನಡ ಪಾತ್ರ ಇಲ್ಲದೆ ಸರ್ ಕನ್ನಡದಲ್ಲಿ ಮಾತಾಡಿ ಸರ್ ರಾಜೇಶ್ ಬ್ರಹ್ಮ ಅವ್ರ ಸರಿಗೆ ಬಂದು ಹೇಳಿದ್ದೆ ಸರ್ ಹುಡುಗಿಯರಿಗೆ ಅಂದ್ರೆ ರಾಜೇಶ್ ಬ್ರಹ್ಮ ಅವರು ಸರ್ ಅವರಿಗೆ ಅರ್ಥ ಆಗ್ಲಿತ್ತ ಕನ್ನಡದಲ್ಲಿ ಹೇಳೋದ ಅವ್ರಿಗೆ ಗೊತ್ತಾಗ್ತದೆ ತುಳುವಲ್ಲಿ ಮಾತಾಡ್ತಾರೆ ಸೊ ಆಗ ಅವ್ರು ಹೇಳಿದ್ದು ಓಕೆ ನಾವು ಮಾಡ್ತೀನಿ ಡೆಫಿನೆಟ್ಲಿ ಮಾಡ್ತೀನಿ ಕಬಡ್ಡಿ ಮಾಡ್ತೀನಿ ಅಂತ ಬಟ್ ಅವರು ಇಷ್ಟು ಸೀರಿಯಸ್ ಆಗಿ ತಗೊಂಡು ಗರ್ಲ್ಸ್ ಗೆ ಮಾಡಿದ್ದಾರೆ ಅವರಿಗೆ ರಿಯಲಿ ಥ್ಯಾಂಕ್ಸ್ ಹೇಳ್ಬೇಕಂತ ಥ್ಯಾಂಕ್ಸ್ ಹೇಳ್ತಿದ್ದೀನಿ ಮತ್ತೆ ಈ ಮ್ಯಾಚ್ ಅನ್ನು ನೋಡಿದ ಕೂಡ್ಲಿ ಕೂಡ ಕೆಲವರಿಗೆಲ್ಲ ಗೊತ್ತಾಗಿರ್ಬೋದು ಯಾವಾಗ್ಲೂ ಗರ್ಲ್ಸ್ ಅಂದ ಕೂಡಲೇ ಸ್ಪೋರ್ಟ್ಸ್ ಅಲ್ಲಿ ಗರ್ಲ್ಸ್ ಮುಂದೆ ಬರ್ಬೇಕಾದ ಅವ್ರಿಗೊಂದಿರುತ್ತೆ ಇಲ್ಲ ಗರ್ಲ್ಸ್ ಏನು ಮಾಡಕ್ ಆಗಲ್ಲ ಅದಕ್ಕೆ ಕರೆಕ್ಟ್ ಆಗಿ ಸಪೋರ್ಟ್ ಕೂಡ ಸಿಗುದಿಲ್ಲ ಇಲ್ಲಿ ನಮ್ಗೆ ಬರೀ ಸೆಲೆಬ್ರಿಟಿ ಅವರಿಗೆ ಮಾತ್ರ ಆಟ ಆಡಿಸಿಲ್ಲ ಅದು ಬಿಟ್ಟು ಈ ಕಬಡ್ಡಿ ಇಲ್ಲಿ ಇನ್ವಾಲ್ವ್ ಆಗಿರೋಂತ ಎಲ್ಲಾ ಪ್ಲೇಯರ್ಸ್ ಗೆ ಕೂಡ ಇದೊಂದು ಉತ್ತಮ ವೇದಿಕೆ ಸಿಕ್ಕಿದೆ ಸೊ ಅವ್ರು ಕೂಡ ತುಂಬಾ ಖುಷಿ ಆಗಿದ್ರು ಓಕೆ ನಮ್ಗೆ ಇಷ್ಟವರೆಗೆ ನಮ್ದಾದ ಒಂದು ಐಡೆಂಟಿಟಿ ಇರ್ಲಿಲ್ಲ ಈ ಸೆಲೆಬ್ರಿಟಿ ಕಬಡ್ಡಿ ಲೀಗ್ ಇಂದ ನಮಗೂ ಒಂದು ಐಡೆಂಟಿಟಿ ಸಿಕ್ಕಿದೆ ಅವ್ರು ಕೂಡ ಹೇಳ್ತಿದ್ರು ಓಕೆ ಇನ್ಮೇಲೆ ನಾವು ಚೆನ್ನಾಗಿ ಆಡ್ತೀವಿ ಸೊ ನಾವು ಬೇರೆಯವ್ರಿಗೆ ಇನ್ಸ್ಪಿರೇಷನ್ ಆಗ್ತೀವಿ ಡೆಫಿನೆಟ್ಲಿ ಒಲಿಂಪಿಕ್ಸ್ ಅಲ್ಲಿ ಈಗ ಹೇಗೆ ಮಮತಾ ಪೂಜಾರಿ ಅವರು ಇದ್ದಾರೆ ಡೆಫಿನೆಟ್ಲಿ ನಾವು ಕೂಡ ಆಡ್ತೀವಿ ಅಂತ ಅವ್ರಿಗೊಂದು ಇನ್ಸ್ಪಿರೇಷನ್ ಕೊಟ್ಟಿದ್ದಾರೆ ಅವರು ಆಮೇಲೆ ನನ್ನನ್ನ ಈ ಟೀಮ್ ಗೆ ಸೆಲೆಕ್ಟ್ ಮಾಡಿದಕ್ಕೆ ಪ್ರೇಮ್ ಸರ್ಗೆ ಕೂಡ ಥ್ಯಾಂಕ್ ಯು ಹೇಳ್ಬೇಕು ಯಾಕಂದ್ರೆ ಅವ್ರು ನಂಗೆ ಪರಿಚಯ ಇದ್ದಿದ್ದಕ್ಕೆ ಅವ್ರು ಸೆಲೆಕ್ಟ್ ಮಾಡಿದ್ರು ಬಟ್ ಆಡ್ತೀನಾ ಇಲ್ವಾ ಅಂತ ಅವ್ರಿಗೂ ಪರಿಚಯ ಜೀವತದ್ದು ಸೆಲೆಕ್ಟ್ ಮಾಡ್ತೀನಿ ಒಯ್ತು ಕಣರ ಬಿಡ್ಡಿಂಗ್ ಆಪ್ಷನ್ ಆಪನ್ ದುಂಬೆ ಫಿಕ್ಸ್ ಆತೇರಿ ಪ್ರಮಾಣ ಏರೇ ಒಂದೆ ಎಂಕ್ ಏರ್ಲಿಜ್ಜಿ ಎಂಕ್ ಒಂಜಿ ರಡ್ಡು ಜನ ಫೋಕಸ್ ಉಂಡು ಯಾನ ಏರಂದು ಬಿಡ್ಡಿಂಗ್ ಅಂತ ತೋಜಾರ ಪ್ಲೇಯರ್ ಸೆಲೆಬ್ರಿಟಿ ನಾನು ಏರಂದ್ ಕೇಳಿ ಬಂದ್ಬುಜಿ ಕರೆಕ್ಟ್ ಜಾಸ್ ಅಂತ ಎನ್ ಅಗ್ಲೇ ಸೆಲೆಕ್ಷನ್ ಅಂಚಾದ ಮೇರೇನ್ ಮಸ್ತ್ ಬಿಡ್ಡಿಂಗ್ ಮೇರ್ ಬರ್ರೆ ಕಾರಣ ಪ್ರೇಮ ನಾಟ ಬರ್ತದೆ ಕಟಪಾಡಿ ಕಟ್ಟಪ್ಪ ಬಂತಿರ ಪುದರೆ ಒಂದು ವೈಬ್ರೆಂಟ್ ಪಿಕ್ಚರ್ ಪುನಃ ಅಂಚೆ ಅದೇ ಜನ ಸೊ ಅಂಚಾದು ದೀಪ್ತಿನ ಸ್ಟ್ರಾಂಗ್ என்னது மோனிகா குல்தேரு மோனிகா ಇವತ್ತು ಕೊಪ್ಪೆ ಹೊರಡಪ್ಪ ಮೈಕ್ ಪಾಡ್ತಿದ್ದೀರಿ ಗೊಬ್ಬುದರ್ ಅದು ತುರುಟು ಕನ್ನಡ ಪೆನ್ ಪಾತಿರೋರ ನಿಜತ ತುರುಟು ಭಾಷೆ ಸೊ ಜೋರ್ ಗೊಬ್ಬುದರ್ ಅರೆಂದಾಯ್ತು ತಿನ್ಬಂಡ ಎಲ್ಲಿ ಸಪ್ರ ಪೂರ ನೂಕುದು ಬಾಡ್ಲಿ ಬಿದ್ದಾಯಿ ಆತಿ ಗೊಪ್ಪಚ್ಚಿ ಪತ್ತರ ಮಾತ್ರ ಆರು ಮಕ್ಕಳಿಗೆ ಪೋಯರ ಜೊತೆ ಎಲ್ಲ ಅಂಚ ಅರೆ ಬಂತೆ ಖಾಲಿ ಗಟ್ಟಿ ಬತ್ಲಿ ಗೊಪ್ಪಚ್ಚಿ ಟು ಬಿ ಆನೆಸ್ಟ್ ಇಂಕ್ಲೆ ಸ್ಪೋರ್ಟ್ಸ್ ಇರ್ತದಿಲ್ಲ ಇಂಕ್ಲೆಗ ಪಲ ಪೇನ್ ಪೂರ ಬಂದು ಬೆಡ್ ರೆಸ್ಟ್ ದೆತ್ತಂದ ಅಂಡ್ ಆರು ಮಾತ್ರ ಬೆಡ್ ರೆಸ್ಟ್ ಒಂಜಿ ದಿನ ಎಲ್ಲ ದೆತ್ತಿಜಿ ಬೊಕ ಆವೇ ಒಂಜಿ ವಿನ್ ಆವಡೆ ಬಂದು ಒಂಜಿ ಕಾಂಪಿಡೆನ್ಸ್ ಇದೆ ಅವ್ರು ಗೊಬ್ಬುತ್ತಾರೆ ತ್ರಿಶೂಲ್ ಬಂದಿತ್ತೇರು ಪೂರೆಡ್ದು ದುಂಬು ಬತ್ತು ಗ್ರೌಂಡ್ ಆರೆ ದಿನ ಮಿಸ್ ಮಾಡಿ ಬಂದೆ ಪೂರೆಡ್ದು ಫಸ್ಟ್ ಬರ್ಪಿನ ಮೋನಿಕರು ಮತ್ತೆ ಲಾಸ್ಟ್ ಬೋಪಿನ ಎಲ್ಲ ಮೋನಿಕರು ಆತ್ ಪ್ರಾಕ್ಟೀಸ್ ಇತ್ತೇವೆ ಗ್ರೌಂಡ್ ಗೆ ಪೋನಗ್ಲ ಒಂಜಿ ಜನ ಮಾತ್ರ ಕೈ ಬೇನೆ ಕಾರ್ ಬೇನೆ ಅಂದ್ ಒಂಜೇನೆ ಏಪದುಂಡ ಬೊಕ್ಕ ಅವು ಒಂಜಿನಿ ಮುಟ್ಟ ಫಸ್ಟ್ ದಿನ ಪೋನಗನೆ ಒಂಜಿ ಕೈ ಕಾರ್ಬೇನೆ ನಂಗೆ ಎನ್ನಗ ಕೈ ಹಿಂದೆ ಇಜ್ಜಿ ಇಂಚಾತನ ಕ್ವಶನ್ ಲೆಕ್ಕ ನಂಗೆ ಎನ್ನಗ ರೆಡ್ಲ ಬೇನೆ ಓಕೆ ಮನದಾನಿ ಪೋಯ ಮಂದಾನಿ ಪೋನಾಗ ಎಂಕಲ್ ಒಂಜಿ ಬಾಬಿಗಲ್ಲು ಶರಿ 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 ನಂಗೆ ಎನ್ನಗ ಆತನ ಬಂದಿದೆ ನಯ ಮೂಲ್ ಆಂಡ್ ಮೂಂಜ ದಿನ ದಾನಿಪೋಯ ಮೂಂಜನಗ ಮೋನಿಕರ್ ರಸ್ಲಿಂಗ್ ಲೆಕ್ಕ ಮೋನೆ ಸೈಡ್ ಆತಂದು ಕೆಕ್ಕ ತಿರ್ಗೊಂದಿಜ್ಜಿ ಸೊ ಎನಿವೇಸ್ ಒಂಜೊಂದು ಇತ್ತಂಡ ಮಾತಾ ಟೀಮ್ ದಾಗೆಲ್ಲ ಎಡ್ಡೆ ಸ್ಟ್ರಗಲ್ ಬಲ್ದೇರು ಪಿಚ್ದವ್ರು ಒಂಜಿ 2 ಜನ ಎಂಕಲ್ನೇ ಟೀಮ್ ದ ಇಂಜೂರ್ ಆತಂಡು ಎಡ್ಡೆ ಪ್ಲೇಯರ್ ಶ್ರೀನಿಧಿ ಗಣ್ಯ ಬಟ್ ಬೇರೆ ಪ್ಲೇಯರ್ಸ್ ಪೂರ ಜಿದ್ದು ಆಕ್ಚುಲಿ ಸ್ಪೋರ್ಟ್ಸ್ ಮಸ್ತ್ ಕಮ್ಮಿ ಒಬ್ಬುನಿ ಮಸ್ತ್ ಇಂಟ್ರೆಸ್ಟ್ ಉಂಟು ಮಸ್ತ್ ಇಂಟ್ರೆಸ್ಟ್ ಬಟ್ ಕಬಡ್ಡಿ ಪಂಡ ಯಾನ್ ಲೈಫ್ ತೂತ್ ಜಿ ಗೇಮ್ ಕಬಡ್ಡಿ ಅಂತ ಬೊಕ್ಕ ಒಂಜಿ ದಿನ CKL ಅಂಡ್ ಬಿಡ್ಡಿಂಗ್ ಅಂಡ್ ಸೊ
ಅವಾಗ ಪ್ರೋ ಕಬಡ್ಡಿ ಒಂದಿತ್ತಂಡೆ ಟಿವಿ ಪಾಡ್ದು ಅಂತ ಒಂದಿಲ್ಲ ದಾಲ ಅರ್ಥ ಒಂದಿಜ್ಜಿ ಬೊಕ್ಕ ಅಂಕಲ್ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆನ ಕಬಡ್ಡಿಯೇ ದಾಲ ಅರ್ಥ ಒಂದಿಲ್ಲ ಕಬಡ್ಡಿ ರನ್ನರ್ಸ್ ಪ್ರಾಕ್ಟೀಸ್ ಮಲ್ತಾ ಅಂಕಲ್ ಡೈಲಿ ಪ್ರಾಕ್ಟೀಸ್ ಮಲ್ಪನಾಗ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ಸ್ ಮಾತ ಅಪ್ ಟು ಡೇಟ್ ಕಂಪ್ಲೀಟ್ ಎಂಕ್ಲೆಗ್ ಕೋಚ್ ಪಂಡ್ ಕೊಡ್ತೇವೆ ಸೊ ಐಟ್ ಬೊಕ್ಕ ಉಂಡತ ಎಂಕ್ಲೆಗ್ ಕಬಡ್ಡಿ ಎಂಚ ಗೊಬ್ಬುನಿ ಎಂಚ ಸ್ಟ್ರಾಟಜಿ ಮಲ್ಪೋಡು ಮಾತ ಅರ್ಥ ಅಂಡೆ ಥ್ಯಾಂಕ್ ಯು ಸೋ ಮಚ್ ಇಂದು ಸಿಕೆಲ್ ದ ಒಂಜಿ ಮೀನ್ಸ್ ಎಂಕ್ಲೆಗ್ ಕಬಡ್ಡಿ ಒಂಜಿ ಸ್ಪೋರ್ಟ್ಸ್ ಕಲ್ಪೆರ ಆತನು ಶರೀರ ನೀರು ಸೆಲೆಕ್ಟ್ ಮಾಡ್ತಾರೆ ಪ್ರೇಮಣ್ಣ ಅಂದ್ ಅವಳ ಜೀವ ತೂದೆ ಹಾಲ್ ಬಜ್ಜಿ ಕೋಡ್ ಉತ್ತೋತ್ತಲ್ಲ ಬಿಟ್ಟಿಂಗ್ ಅವದಿತ್ತಳು ಸುರು 10 ಸಾವಿರ ಸ್ಟಾರ್ಟ್ 20 ಸಾವಿರ 30 ಸಾವಿರ ಇಂಚ ತುಯ್ಯ ಎಲ್ಲ ಮನಿ ಪೂಜೆಯರು ಯಾನು ಕಾಸು ಕಮ್ಮಿ ಇತ್ತು 50 ಸಾವಿರ ಹಾಲೆಲ್ಲ ಬರಾಡು ಅಂದ್ರೆ ಧರ್ಮೋದಿಗೆಲ್ಲ ಕೈಕ ಬೈದಿರ ಮಾತ್ರ ಹಾಲ್ ಇಡೀ ಟೂರ್ನಮೆಂಟ್ ಎಂಗಲ ಟೀಮ್ ಬಾರಿ ಆರ್ಗನೈಸ್ ಬೇಗ ಅತ್ತು ಅವತ್ತಲ್ಲ ಗೊಬ್ಬು ನಡೆದಲ್ಲ ಪೂರ ಒಟ್ಟು ಪಾಡ್ನ ಜೋಕುಲೆನ್ ಟೈಮ್ ಉಳ್ಳೆತ ಅವು ಪೂರ ಆಳ್ಡ ಬಾರಿ ಆರ್ಗನೈಸ್ ಅವು ಹೆಂಗ್ ಬಾರಿ ಹೆಲ್ಪ್ ಆಳ್ಡ ಬೊಕ್ಕ ಅಲ್ಲಿ ಪೂರ ವೈಟ್ಲ ಸೋಷಿಯಲ್ ಮೀಡಿಯಾ ಬಾರಿ ಆಕ್ಟಿವ್ ಅಲ್ಲ ಐಟ್ ಪೂರ ಎಂಕಲೆ ಪೂರ ಅಂಚ ಫುಲ್ ಬೊಕ್ಕ ಮ್ಯಾಚ್ ಇದಲ್ಲ ಬೊಕ್ಕ ಒಂದ್ ಪಾತ್ರ ಪ್ರೇಮಣ್ಣ ಒಂದ್ ಎಲ್ಲಿ ಐಡಿಯಾ ಕೊಡ್ತೇವೆ ಒಂದು ಬ್ರೇಕ್ ಇಟ್ಬೇಕ ಕೂಡ ಕೂಡ ಸ್ವಾಗತ. ಕಬಡ್ಡಿ ಸೆಲೆಬ್ರಿಟಿ ಕಬಡ್ಡಿ ಲೀಗ್ ದ ಮ್ಯಾಚ್ ಮುಗಿದ್ರೆ ನನ್ನ ದುಮ್ಮ ನಿಕ್ಲು ಬಿಫೋರ್ ಟೀಮ್ಸ್ ಕ್ಲಿಯರ್ ಉಳ್ಳರು ಇತೆ ಇನಿ ಇಂಕ್ಲುನ ಒಟ್ಟಿಗೆ ಪೊಂಜೋಕ್ಲಿನ ರನ್ನರ್ಸ್ ಅಪ್ ಬಚ್ಚಿನ ಪ್ರೇಮ್ ಶೆಟ್ಟಿ ಪ್ಯಾಂಥರ್ಸ್ ಟೀಮ್ ಉಂಡು. ಎಸ್ ಪ್ರೇಮಣ್ಣ, ಸೊ ಅದ್ರ ಬಗ್ಗೆ ಬಂದಂತಾರೆ. ಸೊ ಅವರನ್ನು ಸೆಲೆಕ್ಟ್ ಮಾಡ್ತಾರೆ. ಸೊ ಒಂಜಿ ಮಕ್ಳಿಂದ ಸೆಲೆಕ್ಟ್ ಮಾಡ್ಕೊಂಡಾಗಲ್ಲ ಈರು ಆಸ್ ಅ ಪ್ಲೇಯರ್ ಒಂದು ಏರ್ ಗೊತ್ತಿದ್ವಿ ಒಂಜಿ ಪುರುಷೋತ್ತಮ್ ಪೂಜಾರ್ಲು ಪಲ್ಲೆ ರೀಚ್ ಆದ್ ಮಾಡೋದು. ಬಟ್ ಪ್ರಾಕ್ಟೀಸ್ ಮನ್ಪುನಾಗ ಒಂತೆ ಚಾಲೆಂಜ್ ಇಂದ ಆಯ್ಜೈರಿ ತೂನಾಗ ಇಂಚಾನ್ ರಿಯಲ್ ಫರೋಡೆ ಪ್ರಾಕ್ಟೀಸ್ ಅಡಿ ಪೋತಿದೆ ಈರ್ ಪೋತಿದೆ ಹೆಚ್ಚು ತ್ರಿಶೂಲ್ ಮಾತ್ರ ಆಯನೆ ಬೈಯಡಕ್ಲೆ ದಾದ ಬುಡು ನೀರ ದಾದ ಪುರ ಆಯನೆ ಕೊಡು ಕೇನೋದೈತ ತ್ರಿಶೂಲ್ ಎಂಚಾಂಡು ಓಕೆ ಅನ್ನ ಕೋಡೆ ಹೊಡ್ತಿನ ಕೆಕ್ಕಲ್ ಇಂಚ ಆತನು ಅವಾಗ ಆತಿ ಬಂದಿದ್ದೇವೆ ಅಂಚ ಲಾಸ್ಟ್ ಅನ್ನಾಗ ಒಂಜಿ 2 ಜನ ಇಂಜೂರ್ಡ್ ಆಯ್ರು. ಇಂಚ ಗೊಬ್ಬೊಂದುಲ್ಲೇರಿ ಇಂಚ ಪತ್ತುವೇರಿ ಅಂಚತ್ ಕೋಡೆ ಹೊಡ್ತಿನ ಮುಸುಂಟು ಮೋಸು ಕೋಡೆ ಹೊಡ್ತಿನ ಕಾರು ಹೊತ್ತು ಆತಿ ಬೊಕ್ಕ ನಂಗೆ ಶೂ ಆವಡನ್ನ ನಂಗೆ ಟೀ ಶರ್ಟ್ ಆವಡ ಅವೇನೆ ಬಂದಿತ್ತಿ ಟೀಮ್ ಎಂಚೊಂಡು ದಾಲೇಜ್ ಯಾರನ್ನ ಸುರುಡು ಎಂಗಲ ಅಧ್ಯಕ್ಷರು ಬಂದಿನ ರಾಜೇಶ್ವರ ಅಧ್ಯಕ್ಷರೇ ಟೀಮ್ ಅಂತ ತಗೊಳ್ಳುವ ಇನ್ನು ಬೇಡ ನಮ್ಗೆ ಅಂಚತ್ ನಿಂಕ್ ಸುರೊಟ್ಟು ಬೊಕ್ಕ ಪೂರನತ್ತು ನಾಗ ಅವ್ರು ಮ್ಯಾಚ್ ಮಾಡಿದ್ರಿಗೆ ಮೂಲ ಮ್ಯಾಚ್ ಮಾಡಿದ್ರೆ ಅಲ್ಲಿ ಕಾಂಡೆ ಉಂಗ್ ಮಲ್ ತೊಂದುಲ್ಲರಿಗೆ ಅವಾಗ ಚೂರು ಮನಸ್ಸಾಡಿಕ್ರ ನಮ್ಮನ್ನ ಚೂರು ಗೆಂದ್ಗಂದ್ರೆ ತ್ರಿಶೂಟ ಬಂಡೆ ಏಡಲ್ ಪನ್ನೊಚ್ಚಿ ಅಂತೆ ಅಕುಲು ಏರೆಲ್ಲ ಪೂರ ಗೊತ್ತಾಪುಣಂದು ಸೋಮೇಶ್ವರ ಓದ್ಗೊಪ್ಪುದು ತುಯ್ಯರೆ ಜರ್ಲ ಮುಕ್ಕಳು ಬೂಜ್ಜಾರ ಎಲ್ಲಿದ್ದೀರಿ ಸೋಮೇಶ್ವರದಲ್ಲಿ ಯಾಕೆ ಬೇರೆಯವ್ರಿಗೆ ಗೊತ್ತಾಗ್ತಿಲ್ಲ ನಾವು ಪ್ರಾಕ್ಟೀಸ್ ಮಾಡ್ತೀವಿ ಮೊಗಲಿಗೆ ಗೊತ್ತು ತಣ್ಣೀರು ಮಾಡಿ ಪ್ರಾಕ್ಟೀಸ್ ಹೋದ್ರು ಬ್ಯಾಚ್ ಆಗಲ್ಲ ಅಂಚೆ ಪುರ ಬಾರಿ ಇಜ್ಜಿ ಆ ರೇಪಲಕ್ಕೆ ಏನಾಗ ಫಸ್ಟ್ ಪ್ರಾಕ್ಟೀಸ್ ಮಾಡ್ತಾರೆ ಮ್ಯಾಟ್ ಇಡ್ ಬಂತಾರ ಮ್ಯಾಟ್ ಇಡ್ ಮಾಡ್ತಾರೆ ಸರ್ ಎಂಕಲೆಗ್ ವಿಕಾಸ್ ಕಾಲೇಜ್ ಇಡು ಸುಮಿತಾ ಮೇಡಮ್ ಒಂದು ಕೋಚ್ ಇತ್ತೇರು ಆರ್ ಇತ್ತೇರು ಬಾರಿ ಬಣ್ಣ ಬಾರಿ ಬೊಕ್ಕೊಂಜಿನ ಪ್ಲಸ್ ಬಂಡ ಇಡೀ ಪ್ರೋ ಕಬಡ್ಡಿ ಇಡ್ತು ಅಲ್ಲಿ ಒಂಜೆ ಲೇಡಿ ಕೋಚ್ ಆಜಿ ಟೀಮ್ ಇತ್ತಡು ಆಯ್ನು ಆನುಲೆ ಎನ್ನ ಟೀಮ್ ಮಾತ್ರ ಒಂಜಿ ಪೊಣ್ಣು ಸುಮಿತಾ ಮೇಡಮ್ ಒಂಜಿ ಮ್ಯಾಚ್ ಆಯ್ ಬೊಕ್ಕ ಏರೊಂದ್ ಜನ ಆರ್ ಮತ್ತೆ ಕೈ ಕೊಡ್ತು ಬಂಡೇರು ನಿಕಲ್ಲ ಟೀಮ್ ಬಾರಿ ಗ್ರೇಟ್ ಒಂಜಿ ನಿಕುಲು ಒಂಜೋ ಒಂದು ಇದು ಗೊಬ್ಬಿಯಾರತ್ತ ಪೂರ ಆನ್ ಕೋಚಿಲಿತ್ತೇರು ಇಡಿ ಎಂಕಲೆಟ್ಟು ಸ್ಪೆಷಲ್ ಆಯ್ದೀನ್ ಮಂಡ ಪುಂಜೋಕುಲು ನಮ್ಮ ಇಂಚಿ ಇಲ್ಲದ ಜೋಕುಲ ಕ್ಯಾರ್ ಮಲ್ಪೋಡು ಎನ್ನೊಂದು ಬ್ಯಾತ್ ಇಂಟೆನ್ಷನ್ ಇತ್ತರು ಅಂಚದ ಯಾನ್ ಸ್ಪೆಷಲಿ ಬಂಡ ಎಂಕು ಕೋಚ್ ಪಂಜೋ ಅವು ಏರ್ ಆರ್ನಿಂಗ್ ಗುರ್ತಲ್ಲ ಸ್ಪೆಷಲಿ ಇದಾದ ಬಂದಾಗ ಬೇತೆ ಟೀಮ್ ಇಡು 2 ಜನ ಮಾತ್ರ ಸೆಲೆಬ್ರಿಟಿ ಕುಳಿತು ಹೋಗ್ತಾರೆ ಇಗ್ಲೆಟ್ ಪ್ಲೇಯರ್ ನಕ್ಲು ಕಮ್ಮಿ ಸೆಲೆಬ್ರಿಟಿ ಜಾಸ್ತಿ ಅವೇ ಸುರುತ ಮ್ಯಾಚ್ ಅಂಚೆ ನಾಂಡ್ ಐಟೇರ ಪಿಕ್ಚರ್ ಮಲ್ದಾರೆ ಆಕ್ಚುಲಿ ಒಂಜಿ ಒಂದು ಬತ್ತನು ಪಂಡ ಐಟೇರ ಸೆಲೆಬ್ರಿಟಿ ಜನಿಕುಲ್ ದಾಯಕ ಎಂದು ಜಾರಂದು ಕೇರ್ ನಾವಡೆ ಐಟ ಪಿಕ್ಚರ್ ಮಲ್ದಾರೆ ನೋನ್ ಇತ್ತೆ ಮೇಯರ್ ಮಲ್ದೇರು ಪಿಕ್ಚರ್ ಮೇಯರ್ ಮಲ್ದೇರು ಆರ್ ಮಲ್ದೇರು ಬೊಕ್ಕ ಶ್ರೇಯಾ ಮಲ್ದೇರು ಆರಾಧ್ಯ ಐನ್ ಇತ್ತೇರು ಸೆಲೆಬ್ರಿಟಿ ಐನ್ ಜನ ಏಲೆಟ್ ಐನ್ ಸೆಲೆಬ್ರಿಟಿ ಅಂಚ ಬ್ಯಾತೆಟ್
ಪುದರ್ದ ಕರೆಂಟ್ ಇತ್ತು ವಿಜಯಣ್ಣ ಗೊಬ್ಬನ ಪುನಃ ಗೊತ್ತಾವ ನಮಗೆ ಪ್ರಾಕ್ಟೀಸ್ ಮಂತದೇರ ಇದ್ದಾರ ಗೊಬ್ಬನಾಗ ಎಡ್ಡೆ ಗೊಬ್ಬುದೇರು ಆಟ ಆಡಿತ್ತೇರು ಆಟಾಡಿತ್ತೇರು ಅವ್ ಯಾರು ಫಸ್ಟ್ ಇರದೇನ್ ಪನೊಂದಿತ್ತಾರೆ ಎಂಗ್ಲಿ ಟೀಮ್ ಜಸ್ಟ್ ಗಮ್ಮತ್ ಮಲ್ಪುಗ ಜಾಲಿ ಮಲ್ಪುಗ ವಿನ್ ಆವಡೊಂದು ದಾಲೇಜಿ ಓಕೆ ಪೂರಕ್ಲಲ್ಲ ಬಟ್ ಎಂಕ್ಲ ಅಪಗದಿಂಚೆ ಪನೊಂದಿತ್ತ ಸರ್ ಇಜ್ಜಿ ಸರ್ ಎಂಕ್ಲಿ ವಿನ್ ಆವಡು ಬಂದು ಅಂಚೆಂಗ್ಲಿ ಫಸ್ಟ್ ಇರದಿಂಚೆ ಎಂಕ್ಲಿ ಒಂದು ಅಡ್ವಾನ್ಸ್ ಆದ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಮಾಡ್ಲಿತ್ತ ಯಾನೆ ಶರೀಲ ಮೋನಿಕಾ ಅಂದ ಬಕ್ಕ ಸರ್ಲ ಪನ್ನೀರ್ ಓಕೆ ಎಂಕ್ಲ ಮ್ಯಾಟ್ ಪಾರ್ದು ಕೊರ್ಪ ಅಂಚ ಪೂರ ಬಂದು ಬಟ್ ರಿಯಲಿ ಇನ್ಫ್ಯಾಕ್ಟ್ ಎಂಕ್ಲ ಕೋಚ್ ಸುಮಿತಾ ಮ್ಯಾಮ್ ಥ್ಯಾಂಕ್ ಯು ಪನ್ನಡು ಪಂಡ ಆ ರಾತ್ ಇನ್ವಾಲ್ವ್ಮೆಂಟ್ ತೋಚ್ ಪಾದರು ಬೊಕ ಎಂಕ್ಲೆನ್ನ ಅಕ್ಲನ್ ಜೋಕ್ಲೇಕನೆ ಟ್ರೀಟ್ ಮಾಡ್ದು ಅಕ್ಲಿಗೆ ದಾದ ಪೂರ ಫುಡ್ ಬರೋಂದಿತ್ತು ಅವೆಲ್ಲ ಎಂಕ್ಲೆಗ್ಲ ಕೊರೊಂದಿತ್ತೇರು ಸುಮ್ತಾಂಡ ಕೋಚರ್ ಯಾನ್ ಆಕ್ಚುಲಿ ಯಾನ್ ಕಮಿಟಿ ಇತ್ತೆ ಬೇತೆಗಿನ ವಿಡಿಯೋಸ್ ಫೋಟೋಸ್ ಪುರತು ಒಂದಿತ್ತೆ ಏರ್ ತಿಕ್ಕನ್ಲ ಪ್ಲೇಯರ್ಸ್ ಅರಿಶ್ಪುರ ಎಂಕಲ್ನ ಕೋಚರ್ ಬಡಿದೆಬ್ದಾರೆ ಕಾರ್ ಬೇನೆ ಒಂದು ಬೇನೆ ಅಂದ್ ಬಟ್ ಎಂಕಲ್ನ ಕೋಚರ್ ಉಂಡತ್ತೆ ಏರ್ ಆವಡ್ ಆರ್ಟಿಸ್ಟ್ ಪ್ಲೇ ಆವಡ್ ದಾಲಿ ಜಾರ್ ಏತ್ ಕೂಲ್ ಪರ್ಸನ್ ಪನ್ನಗ ಓಕೆ ಮಾಡಿ ಅಂದ್ ಎಡ್ಡೆ ಬಟ್ ಅಂಚ ಬಂದು ಬುಡ್ತಿಜೇರು ಟೀಮ್ನ ಆರ್ ಏರ್ ಚಾಯ್ಸ್ ಎಂಚಿನ ಗೊಬ್ಬೊಡನ್ನು ಕರೆಕ್ಟ್ ಪ್ಲಾನ್ ಮಾಡ್ತಾರೆ ನಿಜವಾದ ಗೆಂದರಿಗೆ ಕಾರಣ ಆರೊಂದೊಂಜಿ ಪನೋಲಿ ಬಟ್ ಬೇಟೆ ಟೀಮ್ ತೂನಗ ಡೈಲಿ 2.5 ಗಂಟೆ ಪ್ರಾಕ್ಟೀಸ್ ಇಡೀ ಬೇರೆ ಬೆಂಡೆತ್ತು ಕೈ ಕಾರ್ ಪೂರ ಬೆಂಡೆತ್ತದು ಆಗುಂಟು ಮೊಗ್ಲು ಹಿಡಿದಾರೆ ಮೊಗ್ಲಿ ಅಮ್ಮನ ಲಗೋರಿ ಒಬ್ಬ ಒಂದಿಲ್ಲ ಯಾನ್ ಮೇಡಮ್ ಕೇಂಡೆ ಏನ್ ಮೇಡಮ್ ನಾವು ಕಬಡ್ಡಿ ನೀವು ಲಗೋರಿ ಅಲ್ಲಿ ನೋಡಿದ್ರೆ ಕೈ ಕಾಲಲ್ಲಿ ಬೆಂಡ್ ಮಾಡ್ತೀನಿ ನೋಡಿಸೆ ಬಟ್ ಆರ್ ನ್ಯಾಕೆಡ್ ತ್ರಿಶೂಲ್ ಏನಿಲ್ಲ ಫಿಲ್ಮ್ ಸ್ಟಾರ್ಸ್ನವರು ಆಕ್ಚುಲಿ ಮಸಲ್ಸ್ ಎಲ್ಲ ಕ್ಯಾಚ್ ಆಗ್ತದೆ ಅದಕ್ಕೋಸ್ಕರ ಎಕ್ಸಸೈಸ್ ಬೇಕು ಅದು ಎಕ್ಸಸೈಸ್ ನಾನು ಆಟ ಆಡಿ ಮಾಡಿಸ್ತಿದ್ದೇನೆ ಲಗೋರಿ ಆಟ ಆಡಿಸ್ತಿದ್ದೇನೆ ಸೊ ಆ ಅಂಚೆ ಟೆಕ್ನಿಕಲ್ ಸೊ ಅಂಚಿನ ಟೀಸ್ಪುರ ಅದು ಜೋಕ್ಲಂಪುರ ಎಡ್ಡೆ ಕನ್ವರ್ಟ್ ಮಾಡ್ತಾರೆ ಪೋಡ್ದಿತ್ತಾರೆ ಕೆಲವು ಟೀಮ್ ದಾಗ ಪೂರ ಜಿಮ್ ಪೂರ ಒಂದು ಪೂರ ವರ್ಕೌಟ್ ಮಾಡ್ಬೋದು ಮುಕುಲ್ ಬಾರಿ ಪೋಡ್ದಿತ್ತಾರೆ ಯಾನೊಲ್ಲ ಜಿಮ್ ಲೆ ತೋಪೆ ಇದು ಎಂಕ್ಲೆ ಎಫರ್ಟ್ ಪಾಡ ರೆಡಿ ಇತ್ತ ಎಂಕ್ಲೆ ಇನ್ಫ್ಯಾಕ್ಟ್ ಪನೊಂದಿತ್ತ ಎಂಕ್ಲೆ 100% ಕಬಡ್ಡಿ ಗೊಬ್ಬರ ಓಕೆ ಅತ್ತ ಟೈಮ್ ಮಾತ್ರ ಎಂಚ ಮೇಂಟೈನ್ ಮಾಡ್ಕೊಂತೀರಿ ಕರೆಕ್ಟ್ ಬರುವಂತ ಟೈಮ್ ಎಡ್ಡೆ ಇತ್ತೇನೆ ಸರ್ ಎಡ್ಡೆ ಟೈಮ್ ಮಾತ್ರ ಪರ್ಫೆಕ್ಟ್ ಟೈಮ್ ಅಂಡ್ ಪ್ರಾಕ್ಟೀಸ್ ಸಬ್ಜೆಕ್ಟ್ ಪರ್ಫೆಕ್ಟ್ ಹೆಂಗ್ ಗ್ರೂಪ್ ಉಡ್ದುಪೆ ಕಾಂಡೆ ಹಾಜರ ಅನಗ ಗ್ರೌಂಡ್ ಇಂದಿನ ಮಾತನ್ನ ಫೋಟೋ ಉಪ್ಪುಂಡು ಹೆಂಗ್ 7 ರನ್ ಮಾಡಿ 7 ರನ್ ಮಾಡಿ ಫೋನ್ ಬರ್ಪುಂಡು ಹೆಂಗ್ ಪಕ್ಕ ಫಿಕ್ಸ್ ಅಣ್ಣ ಓಲ್ಲಾರು ಬಡಾಪುಂಡು ಓಕೆ ಗೊಬ್ಬದಾರ ಗೊಬ್ಬೆ ಸರ್ ಫುಲ್ ಪ್ರಾಕ್ಟೀಸ್ ಆತ ನಂದು ನಾನು ನೋಡ್ತೀನಿ ಗೊಬ್ಬದಾನೆ ಎಂಜಿನ್ ಗೊಬ್ಬು ಸರ್ ಇನ್ನೇರ್ಲ ಗೊಬ್ಬಿದ್ದೇನೆ ಹೆಂಗಿಲ್ಲ ಮುಗಿದ ಪಟ್ಟಂಗನ ಹಾಕಿದ್ದೀನಿ ಬಟ್ ಗೊಬ್ಬದೇರಿ ಏಪ ಗೊಬ್ಬಿನ ಮನಗ ಶನಿವಾರ ಕಾಂಡೆ ಮಾತ ಟೀಮ್ ದಾಗ ಸೇರ್ದು ಒಂಜಿ 2 hours ಮಾತ್ರ ಕೋಆರ್ಡಿನೇಷನ್ ಆತೀನಿ ಯಾನಂಡು ಯಾನು ಡೌಟ್ ಅಂದ ಬಟ್ ಯಾನ್ ಏಪ ಗ್ರೌಂಡ್ ಪೋಯ ಫಸ್ಟ್ ಮ್ಯಾಚ್ ಪಾಡಿಯ ಎಂಕಲ್ನ ಫಸ್ಟ್ ಹೊತ್ತಿ ಪೊಣ್ಣು ಇಂಜುರ್ಡ್ ಆಯಲ್ ಅಪ್ಪ ಮಾತ್ರ ಶ್ರೀನಿಧಿ ಆಕ್ಚುಲ್ ಮೇನ್ ರೈಡ್ ಆರತ್ತೀನಿ ಎಂಕಲ್ನ ಕೋಚ್ ಕಂಪ್ಲೀಟ್ ಹೋಪಿತ್ತು ಆರು ಬೇತ ಪ್ಲೇಸ್ ಉಳ್ಳೇರು ಇಜ್ಜನ್ ಗೊಬ್ಬದೇರು ಇಡೇ ಮುಟ್ಟ ಇದೆ ಬಟ್ ಅಲ್ಲಿ ಕಂಪ್ಲೀಟ್ ನಮ್ಮೊಂಜಿ ಕ್ಯಾಪ್ಟನ್ ಪದ ಆದಿತ್ತಂದ್ರೆ ಆರು ಇಂಜೂರ್ ಆದ್ರು ಬಟ್ ಅಲ್ಲಿ ಇಂಜೂರಿ ನಮ್ ಫುಲ್ ಅಪ್ಸೆಟ್ ಆದಿತ್ತೆ ನಾನು ಫುಲ್ ಆಲ್ರೆಡಿ 50% ಅಪ್ಸೆಟ್ ಆಗಿ ಸೆಕೆಂಡ್ ಮ್ಯಾಚ್ ಕೂಡ ಗಣ್ಯ ಪನ್ಪಿನ ಪೊರ್ತು ಆಲ್ ಅಪ್ಸೆಟ್ ಆಲ್ ಇಂಜೂರಿ ಆಯಲ್ ಯಾನ್ ದೇವಡಿ ಈತ ನಟ್ಯ ಪ್ರೇಮಣ್ಣ ನಿಜವಾದ ಟೀಮ್ ತೂತಿನ್ಲ ಇಜ್ಜಿ ಬಿಡ್ಡಿಂಗ್ ಆತೇರು ಫ್ಲೈಟ್ ಹಿಡ್ಕುಲ್ನಾಗ ಫೋನ್ ಮಾಡ್ತೇರು ತ್ರಿಶೂಲ್ ಅರ್ಜೆಂಟ್ ಬಾಂಬೆ ಬಂದುಲ್ಲ ಟೀಮ್ ತೂಲಂದು ಎಂಕ್ ಅವು ಪಣ ಟೀಮ್ ಎಂಕ್ ರೆಸ್ಪಾನ್ಸ್ ಎಂಕ್ ಒಂದ್ ಸೈಡ್ ಕಮಿಟಿ ಇಡ್ಲೇ ಸೊ ಎತ್ತೊಂದೆ ಬಟ್ ದೇವರದಾದ್ನ ಬೇತೆ ಪ್ಲೇಯರ್ಸ್ ರೆಸ್ಪಾನ್ಸಿಬಲ್ ದೆತ್ತೊಂದು ಇಡೆ ಮುಟ್ಟ ಎತ್ತಾಯರು ಅವು ಹ್ಯಾಪಿ ಮಸ್ತ್ ಖುಷಿ ಎಂಕಲ್ ಇವೆಂಟ್ ಫುಲ್ ಎಡ್ಡೆ ಸಕ್ಸಸ್ ಆತಂದ್ರೆ ಪ್ರೇಮಣ್ಣಗೆಂದಿಯರು ಬ್ರಹ್ಮಾರ್ಲಗೆಂದಿಯರು ಎಂಕ್ಲೆಗೆ ಖುಷಿ ಇದು ಬಹುಶಃ ನೀನ್ ಮತ್ತೆ ಕೇರ್ನಾಗ ಇಂಚ ಬಂದ್ಕೊಂಡ ವಿಜಯನ ಇದು ಇಡೀ ವರ್ಷ ಮುಟ್ಟಲ ಓದಂದೆ ಪರೀಕ್ಷೆ ಫಸ್ಟ್ ಕ್ಲಾಸ್ ಖಂಡಿತ ಖಂಡಿತ ಅತ್ತ ಬೊಕ ಇಂಜ ಹೋದ್ರೆ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ತಿನ ಕುಲ್ಲ ಗೆಂದೂರ್ ಅಂತ ಮಾಡ್ರೆ ಈಸಿ ಆದ ಗೆತ್ತೊಂದು ಟೆಕ್ನಿಕ್ ಯಾನ್ ಏರ್ನ ಮಿತ್ಲ ಫೋರ್ಸ್ ಜಯಪರ್ಜಿ ಬನಗ ಪ್ರೇಮಣ್ಣ ಎಂಕ್ ಏಪಲ ತ್ರಿಶೂಲ್ ನಮ್ಮೊಂಜಿ ಗೆಂದೋಡೆ ಮರ್ಯಾದ ಕೃಷ್ಣ ಅವಿ ಪಂತಿನೇಜ್ ತ್ರಿಶೂಲ್ ಟೀಮ್ ದೊಂದ ಜಾಲಿ ಜಾಲಿ ಅವಡು ಮಾತ್ರ ಎದ್ದಿರ್ತೂಲ ಈತ ಇಂದು ಬುಂಡ ಬೇತ ಒಂಜಿನ್ಲ ಆರ್ ಪನೊಂದುಲ್ಲ ಪ್ರಾಕ್ಟೀಸ್ ಮೋನಿಕಾ ಜಾಲಿ ಅವಂತಿ ಫಸ್ಟ್ ಮ್ಯಾಚ್ ವಿನ್ ಬಟ್ ನಾನು ಸತ್ಯ ಅನ್ಬೆ ಫಸ್ಟ್ ಮ್ಯಾಚ್ ಸೋತಿನ ಎಡ್ಡೆ ಅಂದ್ರೆ ದಾಗ ಗೊತ್ತಿನಿ ಮಾತೆಲ್ಲ ಸೀರಿಯಸ್ ಆಯ್ರು ಫಸ್ಟ್ ಮ್ಯಾಚ್ ಗೆದ್ದ ಕಾನ್ಫಿಡೆಂಟ್ ಜಾಸ್ತಿ ಆಗ್ತದೆ ಎಂಕ್ ಫಸ್ಟ್ ಯಾನ್ ಅಪ್ಸೆಟ್
ಬಟ್ ಅವು ಕರೆಕ್ಟ್ ಇಜ್ಜಿನ ನಂದು ಬೊಕ್ಕ ಅವು ಹಾಲ್ ಉಂಡದು ಸರ್ ಇದಕ್ಕೆ ಹೋಯ್ತು ಉಲೆ ಬನ್ನ ಅಟ್ಮಾಸ್ಫಿಯರ್ ಬೇತನ ಲೈಟಿಂಗ್ ಗೀಟಿಂಗ್ ಜಿಗ್ ಜಾಗ್ ಅವು ಪ್ರೋ ಕಬಡ್ಡಿ ಲೆಕ್ಕ ಫೀಲ್ ಆಪನು ಐಟಿ ಏರ್ ಇಜ್ಜಿನ ಗೊಬ್ಬಗಂದು ಎಂಕಲ್ನ ಯಾನ್ ತೂತ ಬೆಂಕಲ್ನ ಬೇತೆ ಸ್ಟಾರ್ಸ್ ಅಂಗಲ್ ಗೊಬ್ಬುನಗ ಕಬಡ್ಡಿ ನ್ಯಾಷನಲ್ ಪ್ಲೇಯರ್ ಲೆಕ್ಕ ಗೊಬ್ಬದೇರು ಸೊ ಸ್ಪಿರಿಟ್ ಅವು ಆ ಗ್ರೌಂಡ್ ಗಿೌಂಡ್ ಸೌಂಡ್ ಅವು ಸೂಪರ್ ಇತ್ತು ನಂಚೆ ಎಂಕಲ್ ಜೋಕಲ್ಲ ಜೋಶ್ ಇಡ್ಬೇಕ ಗೊಬ್ಬಿಯರು ಬಹುಶಃ ನಿಖಿಲ ಎದುರದ ಟೀಮ್ ರಾರಾವರಿ ಸಲ ಸುರುತ ಗೇಮ್ ಸೋತಿದೆ ಹಾ ಸೊ ನಿಖುಲ್ಲಾ ಸೋತಿದೆ ಸೊ ವಿನ್ನರ್ ಟೀಮ್ ನಕಲು ಸುರುಕು ಸೋತದೆ ಲಾಸ್ಟ್ ಸೋತವನಿಗೆ ಸೋಲು ಗೆಲುವಿನ ಮೆಟ್ಟಿಲು ಸೊ ಅಂಚ ಓಕೆ ಪ್ರಾಕ್ಟೀಸ್ ಏತ್ ಮಂತಿಜಿಂದಾಂಡಲ ಬಹುಶಃ ಕಬಡ್ಡಿದ ಬಗ್ಗೆ ಒಂದು ಚಾರ್ ಪಂಡೇರು ಯಾರು ಬೇರೆ ನಮ್ಮ ಶರಿ ಯಾನು ತೂದು ಪೂರ ಅಂತ ಬಹುಶಃ ಅಂಚಲ ಆಪುನ ಅನ್ನತೆ ಪಡ ನಕಲ ఇది ఇత్ మైండ్ ఎంచ అతన్ పన్న నెక్స్ట్ ఇయర్ ఏప వర్బు నెక్స్ట్ ఇయర్ ఇందిట్ల బెస్ట్ కొరుడు అంచ ಒಂಜಿ ಕ್ರಿಯೇಟ್ ಆತನ ಅಟ್ಮಾಸ್ಫಿಯರ್ ಪಂಡ ಇತ್ತೆ ಈ ಸತಿ ಒಂಜಿ ಸೆಕೆಂಡ್ ಬತ್ತಿನ ಒಂಜಿ ಕುಡಲ ಒಂಜಿ ಉಂಡು ಶಟ್ ಅವಲ ಮೇನ್ ಎನ್ನಡ ಸೆಕೆಂಡ್ ಬತ್ತಿನಿ ಪಂಡ ಕುಡಲ ಒಂಜಿ ಜಾಸ್ತಿ ಒಂಜಿ ರಿಗ್ರೆಟ್ ಬಾಲ ಓದಂದೆ ಪರೀಕ್ಷೆಗೆ ಫಸ್ಟ್ ರ್ಯಾಂಕ್ ಬರ್ತದೆ ಸೆಕೆಂಡ್ ರ್ಯಾಂಕ್ ಬಂದಿದ್ದು ಫಸ್ಟ್ ಹತ್ತು ಸೆಕೆಂಡ್ ರ್ಯಾಂಕ್ ಬರ್ತಿದ್ದು ಆಲ್ಮೋಸ್ಟ್ ಎಂಕಲ್ ಮ್ಯಾಚ್ ಗೆದ್ದಿತ್ತ ಜಸ್ಟ್ ಬಿಕಾಸ್ ಆಫ್ ಒನ್ ಮಿಸ್ಟೇಕ್ ಲೈಕ್ ಬಾಸ್ ಕೂಡ ಪಾತಿರ್ಗ ಅಲ್ಲಿ ಪನ್ನೋಡಿರು ಎಲ್ಲಿ ಅಷ್ಟು ಬ್ರೇಕ್ ಹಿಡಿದು ಪಕ್ಕ ಕೂಡ ಕೂಡ ಸ್ವಾಗತ ಕಬಡ್ಡಿ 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 ಸೆಲೆಬ್ರಿಟಿ ಕಬಡ್ಡಿದ ಪೊನ್ನುಲಿನ ಟೀಮ್ ದ ರನ್ನರ್ಸ್ ಅಪ್ ಪ್ರೇಮ್ ಶೆಟ್ಟಿ ಪ್ಯಾಂಥರ್ಸ್ ನಮ್ಮ ಇತ್ತನೆ ಪಾತ್ರರಂದಿತ್ತ ಎಸ್ ಕಡೆತ ಓವಾ ಒಂಜಿ ಪಂಡರ್ ಎಕ್ಕಡು ಇಂಚಿನ ಲಾಸ್ಟ್ 30 ಸೆಕೆಂಡ್ ಉಪ್ಪುನಾಗ ಅವೆ ಲಾಸ್ಟ್ ರೈಡ್ ಇತ್ತೀನಿ ಬಟ್ ಯಾನ್ ಬ್ಯಾಲೆನ್ಸ್ ಹತ್ತದ ಕೋಡ್ ದಪ್ಪಿದಾಯ್ ಊರಿ ಅಂಚ ಒಂಜಿ ಪಾಯಿಂಟ್ ಏನಂತೂ ಕುಡೋಡ್ತಿಲ್ಲ ಪ್ಯಾನಿಕ್ ಆದ ಅಲ್ಲಿ ಟಚ್ ಮಾಡಿ ಬರ್ಬೋಲ್ಲ ಅಂಚ 2 ಪಾಯಿಂಟ್ಸ್ ಹಾಕ್ಲಿ ತಿಕ್ಕದಾಕ್ಲಿ ವಿನ್ ಆಯ್ರು ಸೊ ದಟ್ ಇಸ್ ಲೈಕ್ ಬಿಕಾಸ್ ಆಫ್ ಮೀ ವಿ ಲಾಸ್ ಅವು ಕೂಡಲ ಒಂಜಿ ಉಂಡು ಶೆಟ್ ಎಂಕ್ಲ ವಿನ್ ಆಪುನ ಮ್ಯಾಚ್ ಕೈ ಕೊರ್ ಬೇತನಕ್ಲ ಕೈ ಕೊರ್ದು ಬತ್ತಿಲ್ಲ ಕಾತೆ ನಂದು ಆಕ್ಚುಲಿ ತ್ರಿಶೂರ್ ಎಂಚಿನ ಪ್ಲಾನ್ ಇತ್ತು ನನಗೆ ಲಾಸ್ಟ್ ಎಂಕ್ ಕೋಚರ್ ಮಿತ್ ಮೊಗಲು ಮಿತ್ ಅತ್ತಂದೆ ಕೋಚರ್ ಮಸ್ತ್ ನಂಬಿಕೆ ಇತ್ತು ನಾನು ಫಸ್ಟ್ ಬೋದು ಕೇಂಡೆ ನಾವು ಹೇಗೆ ಇವರು ಆಡ್ತಾರೆ ಏನದು ನಾನು ಪಂಡದೆ ಆರ ಥೆರಪಿ ಬೇತೆ ಯಾರು ಪಂಡ ತ್ರಿಶೂರ್ ಕಬಡ್ಡಿ ಒಂದು ನ್ಯಾಕ್ ಅದು ನ್ಯಾಕ್ ಮತ್ತೆ ಪ್ಲಾನಿಂಗ್ ಆರು ಇಂಜುಂಡು ನೆಕ್ಸ್ಟ್ ನನ್ನ ಮೂಜಿ ರೈಡ್ ಅಷ್ಟು ಪೋಯ್ ಈಕ್ವಲ್ ಪೋಯ್ ಇಂಕಲ್ ಆಲ್ರೆಡಿ 4 ಪಾಯಿಂಟ್ 3 ಪಾಯಿಂಟ್ ಲೀಡ್ ಮಿನಿಟ್ ಇಟ್ ಇಸ್ ಲೈಕ್ 21-22 ಮಸ್ತ್ ಜಿದ್ದ ಫೈಟ್ ಇತ್ತೇನೆ ಜಿದ್ದ ಇದ್ದೆ ಇತ್ತಂಡೆ ಆರ್ದಾದ ಪ್ಲಾನ್ ಪಡೀರೆ ನಾನು ಮೂಜಿ ರೈಡ್ ಉಪ್ಕೊಂಡು ನೆಕ್ಸ್ಟ್ ಮೂಜಿ ರೈಡ್ ಉಂಡು ಸೊ ಆ ರೈಡ್ ಪ್ರಕಾರ ಆರು ಒಂಜಿ ಪ್ಲಾನ್ ಪಾಡಿಯರು ನಿಖಿಲ್ ಪೋಲ್ ಪೋದ ಕಾಲ್ 2 ಪಾಯಿಂಟ್ ಕಂತುಂಡ ನೆಕ್ಸ್ಟ್ ಅಗಲ್ನ 2 ಪಾಯಿಂಟ್ ಬರ್ತುಂಡ ಗುಬ್ಬುನ್ ಬಿಡ್చి ನಾವು ಟೈಮ್ ಲಾಸ್ಟ್ ಅಂತ ಆ 2 ಪಾಯಿಂಟ್ ಲಾಸ್ಟ್ ರೈಡ್ ನಂಗೆ ಉಪ್ಪುನು ಗೇಮ್ ನಮ್ಮ ಕೈಕೊಂಡು ಅಂದು ಆರು ಆತು ಕ್ಲೀನ್ ಪ್ಲಾನ್ ಪಾಡಿಯರು ಆತು ಕ್ಲೀನ್ ಪ್ಲಾನ್ ಪಾಡಿನಾಗ ಎಂಕಲ ಮೇಡ ಒಂಜಿ ಪ್ಲಾನ್ ಪಾಡಿಯರು ಮೋಲಿ ಏಪ ಔಟ್ ಆಯ್ರು ಟೀಮ್ ದ ಪ್ಲೇಯರ್ಸ್ ಅಂಕ ದಾಮ ಅಲ್ತಾರ ಅವ್ಲು ಒಂದು ಅಪ್ಸೆಟ್ ಆಯ್ರು ಸೊ ಅಗಲ್ ಮೇಡಮ್ ಪಂತಿನ ಟ್ರಾಕ್ ಅಂತ ತತ್ತದ ಗೊಬ್ಬರ ಪೋನಾಗ ಲೆಕ್ಚರರ್ ಒಂಜಿ ಪಂಚೇರ್ ಆನ್ಸರ್ ಉಂಡು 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 ಬೇರೆ ಅವು ಆನ್ಸರ್ ಅತ್ತು ಅವತ್ತು ಮೇರೆ ಟೋಟಲ್ ಆಕ್ಚುಲಿ ಮಸ್ತ್ ಎಡ್ಜಿಗ್ ಪೋಂದಿತ್ತಲ್ಲ ಪಂಡ ಈಸಿಲಿ ಪುಷ್ ಮಾಲ್ ಪೋಲಿತ್ತುಂಡು ಅಂಚ ಪುಷ್ ಮಾಲ್ ಬರ್ ಪೋನಾಗ ಅವ್ರು ಬೊಚ್ಚಿ ಅನ್ ಪನ್ನಿ ಅಂತ ಅಂಚ ಸ್ಪೀಡ್ ಬಂದಾಗ ಅವು ಬ್ಯಾಲೆನ್ಸ್ ಹತ್ತ ಇದಾಯ್ ಬೂರಿ ಬಟ್ ಒಂತೆ ಪುಷ್ ಮಾಡ್ಲಿತ್ತನ again it was in our hand so I was thinking that dai pokkadi kuda alpa onji point mulpa onji point ya nepal ante aggressive ad gobbunaga okay it doesn't ಲೇ ಪಕ್ಕಡೆ ವರ ಬಿಸಿ ಹುಡುಕ ಲೇ ಪಕ್ಕಡೆ ಮುಂದೆ ಇಜೈತೆ ದುಮ್ಮದ ಗೇಮ್ ಇಲ್ಲ ಅಂಚನೆ ಇಂಕ್ ಥರ್ಡ್ ಗೇಮ್ ಸೆಮಿಫೈನಲ್ ಗೇಮ್ ಇಡ ಮೀನ್ಸ್ ಇಂಕ್ಲಿಗೆ ಎಕ್ಸ್ಪೆಕ್ಟೇಷನ್ ಇತ್ತು ಜೇರಿಗ್ಲ ಆರ್ ಬಂದಾಗ ಎಂಟ್ರಿ ಆನಾಗ ಯಾರು ಪನೊಂದಿತ್ತಾರೆ ಎಂತ ಸೋಪು ನೋಕೆ ಗೊಬ್ಬುಗ ಬಂದ ಯಾರಿಗೆ ಪನೊಂದಿತ್ತೆ ಅಂಚ ಪುರ ಪನೊಚ್ಚೆ ಎಂಕ್ಲಿ ಸರಿ ಇಂಚ ಪಾತ್ರ ರಾಪುಜ ಮೇರೊಂಜಿ ಭಯಂಕರ ಪ್ಲೇಯರ್ ಅಂದು ಪ್ಲೇಯರ್ ಏನೋ ಒಂಜಿ ಇದು ಬರ್ಲಕ್ಕ ಸೋಪ ಇದು ಯಾವ ಮ್ಯಾಚ್ ಬೊಕ್ಕ ಇಡೀ ಟೂರ್ನಮೆಂಟ್ ಎಂಕಲ್ನ ಬೊಕ್ಕ ಬಿರ್ವೇರ ಕುಡ್ಲ ಬಾರಿ ಎಡ್ಡ ಟೀಮ್ ಆಕ್ಚುಲಿ ಬೆಸ್ಟ್ ಟೀಮ್ ಅಕಲ್ನ ಎಡ್ಡೆ ಗುಬ್ಬುನಾಕುಲು ಪೂರ ಹತ್ತಿರು ಆಗಲ್ಲ ಸೆಮಿಫೈನಲ್ ಬ್ಯಾಡ್ಲ ಕಾದುಪ್ಪು ಬೆಸ್ಟ್ ಮ್ಯಾಚ್ ಬಂಡ ಪೂರೆಲ್ಲ ಬಂದಿರು ಅವೇ ಮ್ಯಾಚ್ ಸೆಮಿಫೈನಲ್ ಕೋಚ್ ನಾಗ ತೂತಿ ನಕಲು ಬಂತೀರು ನಿಕುಲ್ ಯಾಪ ಇಂಚೇನೆ ಮಗಲ್ ಗೊಬ್ಬಿ ನಿಕಲಿ ನಾನು 10 ಮ್ಯಾಚ್ ನಿಕುಲ್ ಸೋಪು ಜಾರ ಪೂರ
10 ಜನ ಮೇಲೆಗೆ 7 ಜನ ಪಂಚತ್ರು ಒಂದಮ್ಮ ಆರ್ಗನೈಸ್ ಇತ್ತು ದಾದ ಗೊಬ್ಬದೇರು ಅಕಲಿಗೆ ಗೊತ್ತು ಗೊಬ್ಬದೇರು ಅವಳ ನೆಕ್ ಟು ನೆಕ್ ಆದ ಒಂದು 2 ಪಾಯಿಂಟ್ ಅಂಚೆ ಗೆದ್ದಿನ ಮ್ಯಾಚ್ ಅವಳು ಬೆಸ್ಟ್ ಮ್ಯಾಚ್ ಅವಳು ಟೋಟಲ್ ಮೇಲ್ ಕ್ಯಾಟಗರಿ ಗೊತ್ತಾವಿರಿ ಅತ್ತ ಈ ಲಾಸ್ಟ್ ಟೈಮ್ ಒಂಜಿ ನೆಟ್ ನಿಕ್ಲು ತತ್ತು ನೆಕಡ ಪಂಡ ಇಜಿನ ನಿಕ್ಲು ಗೆಂದುದೋಲಿತ್ತು ಈ ಅವೇ ಪಾಯಿಂಟ್ ಪಂಡ ಇದು ದಾದ ಬರ್ಪಾರ ಯಾನ್ ಅವೇ ಪಿರ ಬೂರ್ನಾಗ ಸೆಮಿಫೈನಲ್ ಬಂದೆಟ್ಟ ಅದು ಅಲ್ಪ ಬೇರೆ ಪನೊಂದುಲ್ಲೇರು ರೆಫ್ರಿ ಪನೊಂದುಲ್ಲೇರು ಟೈಮ್ ಪಾಸ್ ಮಲ್ಪಲೆ ನದ್ ಮಲ್ಪೊಚ್ಚಿ ಇದಲ್ಲ ಒಂದು ಅಗ್ರೆಸಿವ್ ಆವಚ್ಚಿ ಪನೊಂದುಲ್ಲೇರು ಸೊ ಅಪಗ ಇರೆಗೆ ತೊಂದರೆ ಅಜ್ಜಿ ಈಚೆ ಯಾರನ್ನ ಒಂದು ಎದುರು ಒಂದು ತಗೊಂಡಿತ್ತೆ ಈತ ಮಲ್ತಿಡ ನಮ್ಮ ಎತ್ತ ಗೆಂದು ಒಂದು ಖುಷಿ ಇಡತ್ತೆ ಅಂಜನ ಕೆಲವು ಫ್ರೆಂಡ್ ನಗರ ಪೂರ ಮೊಬೈಲ್ ಟೈಪ್ ಲ ಮಲ್ತಿತ್ತೀರ ಅಂತ ಬುಡ್ರೆ ಪ್ರೇಮ್ ಪ್ಯಾಸಸ್ ವಿನ್ ಏನ ಬಾಂಬೆದ ಅಕ್ಕಳು ಮ್ಯಾಚ್ ಕ್ಲಿಯರ್ ಅಂದೇ ಬೈದೇರು ಗಿರೀಶ್ ಶೆಟ್ಟಿ ತೆಲ್ಲಾರಂದು ಕರ್ನೀರ ವಿಶ್ವನಾಥ್ ಶೆಟ್ಟಿ ಶಿವಪ್ರಸಾದ್ ಅಂದು ಉದಯನೆ ಮುನಿಯ ಲೈಜಿ ಅಕಲೆ ಗೊತ್ತಾದ ಫೋನ್ ಮಲ್ತೀರು ಮ್ಯಾಚ್ ಉಂಡು ಬಲ್ಲೆ ಪಂಡೆ ಆರು ಮ್ಯಾಚ್ ಆರು ಗಿರೀಶ್ ಅನ್ನೆ ಬಂತೇರೆ ಹೆಂಗ್ ನಮ್ಮ ಗೆಂದದ ಆಡು ಪಂಡ ಆರು ಕಬಡ್ಡಿ ಮಲ್ಪದಿನ ನೀರು ತೂದುಪ್ಪಾರು ನಮ್ಮ ಪ್ರೋ ಕಬಡ್ಡಿ ಮಲ್ಪದಿನ ಕಾರ್ಕಳ 6 10 ಪಂಡೇರು ಟೈಮ್ ಲಾಸ್ ನಿಮಗೆ ಗೆಂದಿಯಾರ ಆಲ್ರೆಡಿ ನಿಮಗೆ ಗೆಂದಿಯಾರ ಜಸ್ಟ್ ಮೇಂಟೈನ್ ಮಲ್ಪೋಡ ಆತಂದು 30 ಸೆಕೆಂಡ್ 2 ಸತಿ ಬೋದು ಬರ್ರೆ ಮುಗಿಡು ಅಕಲೊಂಜಿ ಬತ್ತ 1 ಪಾಯಿಂಟ್ ಎಂಗ್ಲೊಂಜಿ ಕಂತಡ ವಿನ್ ಮಲ್ಲೇಜಿ ರಾರಲ್ಲ ನಮ್ಮನೆ ಟೀಮು ಒಂಜೆ ಟೀಮು ಬೇಜಾರಿಜ್ಜಿದಲ್ಲ ಮುರನ್ ಎಂಕುಲ್ ಒಂಜಿ ಪಾರ್ಟಿ ಕೊರಿಯ ಅಕುಲ್ಲ ಬೈದೇರು ಅಕುಲ್ ಕೊರ್ಪೇರು ಐಕೆ ಎಂಕುಲ್ಲ ಪಾಪ ಓಡೊಂಜನ ಮುಕುಲ್ ಕೊರಿಯ ನಮ್ಮ ಸಂಪಂಗಿ ಬೋಲ್ಸು ಐಟ್ ಅಕಲ ವಿನ್ನರ್ಸ್ ಅಕುಲ್ಲ ಬೈದೇರು ಎಂಕುಲ್ಲ ಪೋತ ಅಂಚ ಉಂದುದಾಲಜ್ಜಿ ಮ್ಯಾಚ್ 7 ಗಂಟೆ ಮಟ್ಟ ಮಾತ್ರ ಅಂಚೆ ರಾಜೇಶ್ ಬ್ರಹ್ಮ ಅವರು ಅರೇಗ್ ಬಂದು ಈರ್ ಕೊರಡೊಂದು ಪಾರ್ಟಿ ಇಡೀ ಸೆಲೆಬ್ರಿಟಿ ಕಬಡ್ಡಿದ ಪಾರ್ಟಿ ಮಾತೆಲ್ಲ ಕೊರೋದು ಅವೇ ಬಂದೊಂದಿಲ್ಲ ಎಷ್ಟು ಪಾರ್ಟಿ ಆಯ್ತು ಕೋಡೆ ಲೆತ್ತೆ ಎಂಡಕ್ಕೆ ಎಂಡ ತ್ರಿಶೂಲ್ ಎಲ್ಲದ್ ಮುಗಿತ ಬಂತಲ್ವಾ ಒಂದು ಸೆಲೆಬ್ರಿಟಿ ಪಾರ್ಟ್ನರ್ ಯಾನ್ ಪಂಡೆ ಬೇಕಾ ಸರ್ ಇನ್ನೂ ಪಾರ್ಟಿ ಸೀರಿಯಸ್ಲಿ ನಮ್ಮ ಸಣ್ಣ ದೇಪನಗ ಈ ಒಂಜಿ 6-7 ಡೇಸ್ ಪಾರ್ಟಿ ಪೋದು ನನ್ನ ಲೈನ್ ಪಾರ್ಟಿ ಉಂಟು ಎಂಕ್ಲು ಪಂಡ ಇತ್ತ ಎಂಕ್ ಫೋರ್ಸ್ಫುಲ್ ಆತ ನಿಂಗ್ಲೆ ಪೂರ ಅಟೆಂಡ್ ಆವಡೆ ಅಂದ್ ಸೊ ಅಂಚೆ ಪಂಡೆ ಬೇಕಾ ಸರ್ ಇನ್ ಪಾರ್ಟಿ ಅಂತ ವಿಜಯಣ್ಣ ದಾದ ಬರ್ತಾರೆ ಆ ಟೀಮು ಈ ಟೀಮು ಬಕ್ಕುಜಿ ಟೀಮು ಮಾತೈತೆ ಒಟ್ಟು ಸೇರಿ ಅಕ್ಕಲು ಗೆದ್ದಿದ್ದೀನಿ ಮೊಕಲ ಎದುರೇ ಅಕ್ಕಲು ಗೊಬ್ಬುದು ಗೆದ್ದಿದ್ದೇನೆ ಸೋತಿದ್ದೇನೆ ಮುರಾಣಿ ಮಠ ಮಾತ್ರ ಇನ್ನಿತ್ತು ಅಲ್ಪ ಕೋರ್ಟಡ್ ಮಾತ್ರ ಇತ್ತೆ ಪೂರ ಫ್ರೆಂಡ್ಸ್ ಆತೇರು ಪೂರ ಕೊಡ ಕೀತ್ ಅವ್ರಿಗೆ ಅಂತೋಜಾಯರು ಅವ್ರಿಗೆ ಯಾರು ಹಾಕದ ಮೂಲಕ ಒಂದಾದ ಕಲೆ ಬೋಲ್ದು ಕಪ್ಪು ಅರವತ್ತು ಎನ್ನ ಒಂದು ಪೆಟ್ಟು ಒಂದು ಆರ್ಲ ಬಂದ್ರೆ ಮೆರನ ಪೆಟ್ಟು ಹೆಂಗ್ ಒಂದು ಮತ್ತೆ ಆಜಿ ತಿಂಗಳು ಪೂರ ಮರತದ ಫ್ರೆಂಡ್ಸ್ ಆದಲ್ಲ ಪೂರ ಅಂಚಿನ ಒಡೆ ಮುಟ್ಟ ಬಣ್ಣ ಎಂಕಲ ರಡ್ಡ್ ಜೋಕುಲು ಇಂಜೂರ್ಡ್ ಆತ ಒಡ್ತಿ ನೀ ಬಕ್ಕೊಂದು ಅಪಗನ ಎಂಕಲು ಹಾಸ್ಪಿಟಲ್ ಪಾಡೆ ಎಕ್ಸ್ರೇ ಬರೋ ಇಮಿಡಿಯೇಟ್ ಪ್ರಾಕ್ಟೀಸ್ ಆತ ಮ್ಯಾಚ್ ಇಡು ಫಸ್ಟ್ ಮ್ಯಾಚ್ ಇಡು ಗ್ರೌಂಡ್ ರಡ್ಡ್ ಜನಕ್ಕೆ ಇಂಜೂರ್ಡ್ ಆತ ಪೊನ್ನು ಲೆಗ್ ಅಪಗನೆ ಅವಳು ಆಂಬುಲೆನ್ಸ್ ವ್ಯವಸ್ಥೆ ಎತ್ತನು ಫಾದರ್ ಮುಲ್ಲ ತಗೊಳ್ಳಿ ಆಲ್ರೆಡಿ ಒಂಜಿ ರೂಮ್ ಬುಕ್ ಮಲ್ತಿತ್ತ ಪೂರ ನಮ್ಮ ಲೆಕ್ಕೋಡು ಕಬಡ್ಡಿದ ಲೆಕ್ಕೋಡು ಅದು ಗೊತ್ತುಂಡ ದೈಡ್ ಇಂಜೂರ್ಡ್ ಆಪುನೊಂದೆ ಎಕ್ಸ್ರೇ ಬುರಾಂಡ್ ಓಕೆ ದಾಲ್ ಅಕಲೆ ಆತಜಿ ಆ ಪೊಣ್ಣು ಎಂಕಲ ಸಕ್ಸಸ್ ಪಾರ್ಟಿ ಬೈದು ಅక్కడ ಒಟ್ಟು ಕುಲ್ತು ಸಕ್ಸಸ್ ಪಾರ್ಟಿ ಜೋಶ್ ಎಂಚುಂಡು ಬಂದಾಗ ಅಲ್ಲೇಶಲ್ ಗ್ಲೂಕೋಸ್ ಪಾಡು ಬತ್ತಲತ್ತೆ ಬೈದಲ್ಲು ಕುಂಟೊಂದುಲ್ಲಾಲು ಸರಿ ಹಂಗ ಗೊಬ್ಬೆ ಬನಂದುಲ್ಲ ಬೊಡ್ಚಿ ಮಾರದಿ ಕುಲ್ಲಿ ಈಟ್ ಸರಿ ಹಂಗ ಗೊಬ್ಬೆ ಸೊ ಆ ಸ್ಪಿರಿಟ್ ಇತ್ತು ಸೊ ಅಂಚಿನ ದಾಲ ಇದು ದಾಲ ಜಸ್ಟ್ ಮಸಲ್ಸ್ ಅಂಚಿನ ಬುಂಡ ಮತ್ತ ಅಂಚಿನ ದಾಲ ಆತಿದ್ದೆ ದಟ್ ಓಕೆ ದೀಪ್ತಿ ಪಂಡ ನಿಕಲು ಪ್ರಾಕ್ಟೀಸ್ಗೆ ಎಂಚ ಗೊಬ್ಬೊಡು ಒಂದಿತ್ತಾರೆ ಪ್ರಾಕ್ಟೀಸ್ ಅವೇ ಮಸ್ತ್ ಸ್ಟ್ರಾಟಜಿ ಮಾಡ್ಲಿತ್ತ ಕನ್ನಡದಲ್ಲಿ ಇಲ್ಲ ಪ್ರಾಕ್ಟೀಸ್ ಮಾಡ್ಬೇಕಾದ್ರೆ ತುಂಬಾ ಸ್ಟ್ರಾಟಜಿ ಮಾಡಿದ್ವಿ ಈ ತರ ಮಾಡ್ಬೇಕು ಮೀನ್ಸ್ ನನ್ಗೆ ರೈಡರ್ ಗಿಂತ ಕ್ಯಾಚರ್ ಆಗಿರ್ಲಿಕ್ಕೆ ತುಂಬಾ ಇದಿತ್ತು ಬಟ್ ನಾನು ಸ್ವಲ್ಪ ಅಗ್ರೆಸಿವ್ ಪ್ಲೇಯರ್ ಅಂದ್ರೆ ನನ್ ಬೇಗ ಅಟ್ಯಾಕ್ ಮಾಡ್ಲಿಕ್ಕೆ ಹೋಗ್ತೀನಿ ಸೊ ಮ್ಯಾಮ್ ಹೇಳಿದಿಲ್ಲ ನೀನ್ ಸೆಕೆಂಡ್ ಅಲ್ಲಿ ಆಡು ಬಿಕಾಸ್ ನನ್ನ ಮಿಸ್ಟೇಕ್ ಇಂದ ಬೇರೆಯವ್ರು ಔಟ್ ಆಗ್ಬಾರ್ದಲ್ಲ ಮೀನ್ಸ್ ಫಸ್ಟ್ ಗೇಮ್ ಅಲ್ಲಿ ಕೂಡ ನಾನು ತುಂಬಾ ಮಿಸ್ಟೇಕ್ ಅನ್ನು ಮಾಡಿದ್ದೆ ಅದನ್ನು ಸೆಕೆಂಡ್ ಗೇಮ್ ಅಲ್ಲಿ ಸ್ವಲ್ಪ ಕರೆಕ್ಷನ್ ಮಾಡಿದೆ ಥರ್ಡ್ ಗೇಮ್ ಅಲ್ಲಿ ಅದು ಇದಾಯ್ತು ಬಟ್ ಫೋರ್ತ್ ಅಲ್ಲಿ ಪುನಃ ಮಿಸ್ಟೇಕ್ ಇಂದ ಸೋತಾಯ್ತು ಬಟ್ ಟು ಬಿ ಆನೆಸ್ಟ್ ಎಲ್ರು ಕೂಡ ಅವ್ರದ್ದು 100% ಕೊಟ್ಟಿದ್ದಾರೆ ಅಲ್ಲಿ ಮೀನ್ಸ್ ಆ ಮೂಮೆಂಟ್ ಹೇಗಿತ್ತಂದ್ರೆ ಓಕೆ ವಿ ಹ್ಯಾವ್ ಟು ಡೂ ಇಟ್ ದಿಸ್ ಇಸ್ ಆರ್ ಪ್ಲೇಸ್ ವಿ ವಿಲ್ ಡೂ ಇಟ್ ಮತ್ತೆ ಇನ್ನೊಂದು ವಿಷಯ ಏನಂದ್ರೆ
ಅಲ್ಲಿ ಯಾರು ಕೂಡ ಸೆಲೆಬ್ರಿಟಿ ಅಂತ ಯಾರು ಆಟ ಆಡಿರ್ಲಿಲ್ಲ ಆಗಿತ್ತು. ನಾವು ಕೂಡ ಅವ್ರಿಗೆ ಈಕ್ವಲ್ ಆಗಿ ಆಡ್ಬೇಕಂತಾನೆ ಪ್ರತಿಯೊಬ್ರು ನಾವು ಟ್ರೈ ಮಾಡ್ತಿದ್ವಿ. ಓಕೆ, ಇಟ್ ಡಸಂಟ್ ಮ್ಯಾಟರ್ ಅವರು ಎಷ್ಟೇ ದೊಡ್ಡ ಪ್ಲೇಯರ್ ಆಗಿರ್ಬೋದು, ಬಟ್ ನಾವು ಕೂಡ ಅವರ ಲೆವೆಲ್ಗೆ ಆಡ್ಬೇಕಂತಾನೆ ನಾವು ತುಂಬಾ ಪ್ರಾಕ್ಟೀಸ್ ಮಾಡ್ತಾ ಇದ್ವಿ. ಬಟ್ ಇನ್ನು ಮುಂದಿನದ್ರಲ್ಲಿ ನೋಡ್ಬೇಕು. ಇನ್ನು ಒಂದಷ್ಟು ಕೇಳಲಿಕ್ಕಿದೆ, ಅವ್ರ ನಡುವೆ ಬ್ರೇಕ್ ತಗೊಳ್ಳಬೇಕು. ಬ್ರೇಕ್ ನಂತರ ಮತ್ತೆ ಬರ್ತೇವೆ. ಕೂಡ ಸ್ವಾಗತ. ಕಬಡ್ಡಿ ಪ್ರೀಮಿಯರ್ ಲೀಗ್ ದ ಪುಂಜೋಕಲ್ನ ಟೀಮ್ ರನ್ನರ್ಸ್ ಅಪ್ ದಿತ್ತಿನಂಚಿನ ಪ್ರೇಮ್ ಶೆಟ್ಟಿ ಪ್ಯಾಂಥರ್ಸ್ ಎಂಕ್ಲೊಟ್ಟಿಗಿಲ್ಲರೆಗ್ಲು ಪಾತ್ರೊಂದಿತ್ತ. ಎಸ್ ದಿಪ್ತಿ ಪರೊಂತರಿ ಆ ಟೈಮ್ ಈರೆಡ್ದು ಮಿಸ್ಟೇಕ್ ಆಂಡು. ಸೊ ಈರೆಗ ಆಂಡ ಜನ ಮಿಸ್ಟೇಕ್ ಮತ್ತೆ ಲಾಸ್ಟ್ ಫೈನಲ್ ಅವು ಟೀಮ್ ನಿಕ್ಲು ರನ್ನರ್ಸ್ ಅಪ್ ಅತ್ತು ಚಾಂಪಿಯನ್ ಆಗ್ತಾರೆ. ಅವು ಆ ಮಿನಿಟೆಡ್ ಏನ್ ಅನ್ಪಂಡ ಅವು ಎನ್ನ ಒಂಜಿ ಪಾಯಿಂಟ್ ಮಾತ್ರ ಎನ್ನ ಮಿಸ್ಟೇಕ್ ಇದು ಕುಡೋಡ್ತಿಲ್ಲ ಪಾನಿಕ್ ಅದು ಕುಡೊಂಜಿ ಪಾಯಿಂಟ್ ಪೋಂಡು ಇಜಿನ ಕೂಡ ಆಲ್ದಾದ ಮಲ್ದು ಮ್ಯಾನೇಜ್ ಮಲ್ದಿದ್ಲ ಮಲ್ದೋಲಿ. ಬಟ್ ಆ ಮಿನಿಟೆಡ್ ಪೂರಕ್ಲ ಪ್ಯಾನಿಕ್ ಆಯ್ರ ಅವು ಇತ್ತೆಲ್ಲ ರಿಗ್ರೆಟ್ ಉಂಡು. ಅವ್ಲು ಮಾತ್ರ ಇತ್ತೆಲ್ಲ ಏನೊಂದು ಪೆಷಟ್ ಎನ್ನ ಒಂಜಿ ಮಿಸ್ಟೇಕ್ ಇಡ್ ಎಂಕ್ಲ ಟೀಮ್ ಸೆಕೆಂಡ್ ಬರ್ತನತ ಒಂದು. ಓಕೆ, ತ್ರಿಶೂಲ್ ಆರು ಪಕ್ಕ ಇತ್ತಿರತ್ತೆ ಫೋನ್ ಮತ್ತೆ ತೊಂತೇರಿ ಏರ್ಮೇರ ಸೀರಿಯಸ್ಲಿ ಬಂದ ಆರ್ ಫೋನ್ ದೆಪ್ಪುಜೇರು ದೆತ್ತಿ ಬೊಕ್ಕ ದೀಪುಜೇರು ಇಜ್ಜಿ ಇಜ್ಜಿ ಎಂಗ್ ಮಾತ್ರ ಒಂಜಿ ಎಂಗ್ ಫಸ್ಟ್ ಏಡ್ ಕಿಟ್ ಮಾತ್ರ ಎತ್ತ ರಾತ್ರಿ ಫಸ್ಟ್ ಫೋನ್ ಮಾಡ್ಬೇಟಿ ಫಸ್ಟ್ ಏಡ್ ಕಿಟ್ ಬೊಕ್ಕ ಸ್ಟಾರ್ಟ್ ಆಪ್ ಬೊಕ್ಕ ಫಸ್ಟ್ ಏಡ್ ಕಿಟ್ ಮಾಡ್ತು ಹೋಗ್ಕೊಂಡು ಬೊಕ್ಕ ಹೈಯೆಸ್ಟ್ ನೆರಡು ತಿಂತೆ ನನ್ನ ಕೈಟ್ ಮೂಲೆ ಜೋಲ್ ಪಣ್ಣ ಅಂಚತ್ತು ನೆರಡು ಅಂಚದಲ್ಲಿಜ್ಜಿ ಗ್ರೌಂಡ್ ಪೋಪನು ಪಟ್ಟಂಗ ಹಾಕೋನು ಮೂಲ ಒರ್ತಿ ಟೋಟಲ್ ರೆಸ್ಪಾನ್ಸಿಬಿಲಿಟಿ ದೊಟ್ಟಿಗೂ ಜಾಲಿ ಗೊಬ್ಬ ನಿತ್ತಲ್ಲ. ಸೊ ಯಾನ್ ಮೂಲ ಮಿತ್ ಮಾತ್ರ ಪ್ರೆಷರ್ ಬಾಡ್ನ ಬುಂಡ ಬೇತೆ ಟೀಮ್ ದಾಗ ಲೇರ್ನ ಮಿತ್ಲ ಬಾಜ್ಜಿ ಮೂಲ ಮಿತ್ ಒಂಜಿ ಪ್ರೆಷರ್ ಬಾಡ್ದೆ ದಿತ್ತಿ ಆತ್ ಕುಸಲ್ ದೆತ್ತ ನೋಡಿಚಿ ಒಂಜು ಜಾಲಿ ಪಡ ಒಂದ್ ಸೈಡ್ ಬಿಸಿಎಸ್ ಅಲ್ಲ ಬೊಕ್ಕೊಂಜಿ ಕನೆಕ್ಟ್ ಯಾನು ಮೇಡಮ್ ಡ್ಯಾಮ್ ಪಾತ್ರ ಇರ್ತೆ ಕೋಚರ್ಡ ಮೇಡಮ್ ನಿಮ್ಮ ಕೈಲಿದೆ. ಯಾಕಂದ್ರೆ ಪ್ರೇಮ್ ಶೆಟ್ಟಿ ಪ್ಯಾಂಥರ್ಸ್ ಅವರು ಆರು ನಿಜ ಮಾಡೋಣ ಆರು ಗ್ರೌಂಡ್ ಒಂಜಿನ ಬೈಜಿ ಒಂಜಿನ ಬರ್ತೀನಿ ಎಲ್ಲ ಪ್ರಾಕ್ಟೀಸ್ ಮಾಡಿ ಇನ್ನು ಶೂ ಕೊರ ಬೈದೆ ಶೂ ಪೂರದೊಂದು ಶೂ ಕೊರ ಬೈದ್ರೆ ಬೊಕ್ಕ ಒಂಜಿನ ಏರುಳ್ಳಿ ಪ್ಲೇಸ್ ಅನ್ನು ಹೆಂಗ್ ಗೊತ್ತು ನೋಡ ಅರೆ ಗ್ರೌಂಡ್ ಜೋಕಲ್ ನ ಫೇಸ್ ತೂಪನ್ ಮುಟ್ಟೆಲ್ಲ ಗೊತ್ತು ಪರೆಜ್ಜಿ ಅದು ವರ ರನ್ನರ್ಸ್ ಅಪ್ ಆಯಾನು ಪನ್ನಾಗ ಇರಗಿದ ಪಿರವದ ಮಾತ ದಿನೋಕುಲು ವರ ನಿಜಾರೆ ಮಿಡ್ಲ್ ಧೈರ್ಯ ಬೈತಾನ ಮಿಡ್ಲ್ ಧೈರ್ಯ ಬೈತಾನ ಮಿಡ್ಲಡ್ ಯಾವ ಸ್ಟಾರ್ಟ್ ಬಂದಿದ್ದೀರಿ ಒಂಜಿ ಮ್ಯಾಚ್ ಗೆಂದಿಲ್ಲ ಮರ್ಯಾದೆ ಬರ್ಪುಲೆ ಒಂಜಿ ಮೂಜಿ ಮ್ಯಾಚ್ ಇದೆ ಒಂಜಿ ಗೆಂಪುಲೆ ಎಂದು ಒಂಜಿ ಗೆಲ್ಪಡಾಗ ಅವ್ರು ತೂನಾಗ ಎಂಕ ಅಪಗಾಡು ಎನ್ನ ಈತ ಜನ ಬೈದ್ಯರು ತೂಪಿನ ಮರ್ಯಾದೆ ಪ್ರಶ್ನೆ ಅಂಡ್ ಅವಾಗ ಒಂಚೂರು ಎನ್ನಿ ಮಿಸ್ಟೇಕ್ ಮಲ್ತಾ ಯಾರು ಸೆಮಿಫೈನಲ್ ಸೆಲೆಕ್ಟ್ ಸೀರಿಯಸ್ ಸೀರಿಯಸ್ ಆದಿತ್ತು ಯಾನ್ ಅಡೆ ಬಿತ್ತು ಬನ ಎನ್ನೆ ಒಂಜಿ ಕಪ್ಪು ಬೋರ್ಡ್ ಇಂಕ್ ಅವಾಗ ಎನ್ನೆ ಐದು ತುಂಬು ಅಧ್ಯಕ್ಷರೇ ನಡೀತದೆ ಮಜಾ ಮಾಡುವ ಅವರಂತೆ ಆನಿ ಮಾತ್ರ ಆಡೇಕ್ ಬೋರ್ಡ್ ಎಂದು ನಾನೊಂದು ವಿಷಯದ ಪನ್ನಗ ಪ್ರೇಮಣ್ಣ ಮಸ್ತ್ ಥ್ಯಾಂಕ್ಸ್ ಮಾಡೋಡು ನಿಜವಾದ ಈ ಟೀಮ್ ಮ್ಯಾನೇಜರ್ ಇರ್ತೀನಿ ಸಂಪತ್ ಪಂಪಿನ ಒಂಜಿ ಬೇತೊಡಿಗೆ ದಾದ್ನ ಆರು ಪೋಪನ್ ಟೈಮ್ಗೂ ಕೆಲವು ಪಣ ಸಂಪತ್ತರ ಅರೇಂಜ್ಮೆಂಟ್ ಹಾಪಡ್ ಒಂದು ಎಂಕ್ವೈರಿಯರ್ ಅವು ಒಂಜಿ ಥ್ಯಾಂಕ್ಸ್ ದಾಪನ ಈ ಟೀಮ್ ಮ್ಯಾನೇಜರ್ ಇರ್ತೀನಿ ಆತ ಮಸ್ತ್ ರೀಚ್ ಆದ ಜನಕ್ಕಳಿಗೆ ಬೊಕ್ಕ ಅಂಚತ್ತಂದೆ ಕಬಡ್ಡಿ ಪ್ರೀಮಿಯರ್ ಲೀಗ್ ಬ್ರಹ್ಮ ಸರ್ ಎಂಕೊಂಜಿ ಆಪರ್ಚುನಿಟಿ ಕೊಡ್ತಾರೆ ಒಂಜಿ ಪೋಸ್ಟ್ ಕೊಡ್ದು ಇಂಚ್ಕೊಡ್ತಾರೆ ಅವೆಡ್ ಜನ ಆಲ್ಮೋಸ್ಟ್ ಇನ್ನು ಮಸ್ತ್ ಜನಕ್ಕೆ ರೀಚ್ ಆದ ಕಾರಣ ಅಗ್ಲಡ್ ಜನ ಐ ಕ್ಯಾನ್ ಮಸ್ತ್ ಥ್ಯಾಂಕ್ಸ್ ಮಾಡ್ಲಿ. ಎಸ್ ಎಸ್ ತ್ರಿಶೂಲ್ ಬಹುಶಃ ಇನ್ನ ಬೇಲೆ ಮಾತು ತ್ರಿಶೂಲ್ ಅಂದ್ ಇದು ಆಕ್ಚುಲಿ ಫನ್ನಿ ವೇಡ್ ಎಂಕ್ಲು ಮಕ್ಕಳು ಮಲ್ತೊಂದಿತ್ತ ಮ್ಯಾನೇಜರ್ ಬಂದು ಎಂಡ್ ಆರೇ ಮ್ಯಾನೇಜರ್ ಆದು ಪೋಯರ್ ಎಂಕ್ಲ ಟೀಮ್ ಆಕ್ಚುಲಿ ಆಯ್ ಬಜ್ಪೇಡ್ ಉಪ್ಪುನು ಅಗಲ ಮಧುರ ಪ್ರಾಡಕ್ಟ್ ಉಂಡತೆ ಲಸ್ಸಿ ಬೊಕ್ಕ ಒಂದು ಪೂರ ಆಯನ ಬಿಸ್ನೆಸ್ ಉಂಡ ಅವೇ ವಿಕಾಸ್ ಕಾಲೇಜ್ ಆದೆ ಕುಡ್ಲಾ ಬರೋಡೆ ಅಂಚಾರ ಬರುತ್ತೆ ಪಿದಣ್ಣ ಆಗಲ ನೀರು ಬರ ಕೊಡ್ದು ಅಂಚೆ ಮ್ಯಾನೇಜರ್ ಅದು போய் ಆಡಿದೆ ಎಂಕ್ಲೆನ ಕುಡಂಜಿ ಇನ್ಸಿಡೆಂಟ್ ಎಂಕ್ಲ ಇತ್ತೆ ನೆನಪಾವೊಂದು ಎಂಕ್ಲ ಪ್ರಾಕ್ಟೀಸ್ ದ ಅವು ಮಲ್ಪೋಡು ಎಂಚ ಇತ್ತಿಂಡು ಪಂಡ ಒಂದಿ ದಿನ ಎಂಕ್ಲ ಇಂಬರ್ನ ಗೂಡ್ಸ್ ಗಾಡಿ ರಿಟರ್ನ್ ಸೀರಿಯಸ್ಲಿ ನಾರೇ ಎಂಕ್ಲೇನು ಪ್ರಾಕ್ಟೀಸ್ ಆಯ್ಬೇಕ ಬಿಡ್ಪುನು
ಎಂಕ್ಲೆ ಡೆಸ್ಟಿನೇಷನ್ ಸುಲಭ ಇತ್ತು ಮತ್ತೆ ಮಧುರ ಮಜ್ಜಿಗೆ ಲಸ್ಸಿ ಮತ್ತೆ ಓನ್ ಪ್ರಾಡಕ್ಟ್ ಉಂಡು ಲಸ್ಸಿ ಮಧುರ ಲಸ್ಸಿ ಮಜ್ಜಿಗೆ ಬೆವರ್ಜಸ್ ಏಪಲ್ ನನ್ನ ಕಾರ್ಡ್ ಬತ್ತು ನಾನು ಮಾತ ಡ್ರಾಪ್ ಕೊರಂದಿತ್ತೆ ಜೋಕಲ್ ಚೂ ದೂರ ಇಲ್ಲೇರು ಒಂಜಿಂದ ಅದನ್ನ ಎಂಕಲ್ನ ಡ್ರೈವರ್ ಬತ್ತಿದ್ದೆ ಸೊ ಯಾನ್ ಎಂಕಲ್ನ ಕಂಪನಿ ಯಾನವರು ಏನ್ ಬರುತ್ತೆ ಸೊ ಯಾನೆ ಪೋನಾಗ ಬತ್ತೆ ಮೊಗ್ಲಿಗೆ ಗ್ರೌಂಡ್ ಬೈದೆ ನೀರು ಜ್ಯೂಸ್ ಬರೋ ಕೊರಿಯ ಸಡನ್ಲಿ ಎಂಕಲ್ ಬುಡ್ಜಾರಿ ಮಂಡೇರು ಬಂಡೆ ಯಾನಿ ಬುಡ್ರ ಆಪುಜ್ ಬಂಡೆ ಅಂಚನ್ ಜಾಪುಂಡು ಇರ್ ಬುಡ್ಜಿಂದ ಈರನತ್ತ ಜವಾಬ್ದಾರಿ ಇರ್ ಬುಡ ಅಂಡೆ ಆವ್ ಯಾನ್ ಬುಡುಪನತ್ತ ಗಾಡಿ ಹೋವಣ್ಣ ನಿಂಗಲ್ ಕುಲ್ರೆ ಮನಸ್ಸಿತ್ತ ಬಾಲೆ ಬಂಡೆ ಮೊಗ್ಲಿಗೆ ಗೊತ್ತಿಜ್ಜಿ ಗಾಡಿ ಇಜಿ ಎಂಕಲ್ ಬತ್ತಲ್ಲ ತೂಯ ನಾನು ಫಸ್ಟ್ ಟೈಮ್ ಬರ್ಪರೆ ಜಗತ್ತಿಜ್ಜಿ ಮೊಗ್ಲೆ ತಾಟ ಅರ್ಥ ಆಪಣ ಸರಿ ಬರ್ಪಣ ಹೋಗ್ಲಿ ಗಾಡಿ ಹೋಗಂಡಕುಲ್ ನಾನು ಇಂಗ್ಲಿಷ್ ಬಂದಿರಿ ಓಕೆ ಬರ್ಪಂದ್ ಬಂದಿರಿ ಮೊಗ್ಲಿನ ಕಾರ್ದೇನಂದೆ ಒಂಜಿ ರೆಡ್ ಸ್ಟೆಪ್ ಬಂಡೆ ಗೂಡ್ಸ್ ಅದು ಪರ ಅವು ಆಲೋಚನೆ ಮಾಡ್ಲೇ ಬಂಡೆ ಈಜಿ ಎಂಕ್ಲ ಅಪಗಲ ಬನ್ನೆ ಗೂಡ್ಸ್ ಅಂಡ ಗೂಡ್ಸ್ ಎಂಕ್ಲು ಬರ್ಪ ಅಂದ ಅಂಡ ಎಂಕ್ಲು 3 ಜನ ಬೈದ ಲಾಸ್ಟಿಗೆ ಮರಿ ಗೂಡ್ಸ್ ಬಂದು ಪಿರಾ ಪೋಯ್ರು ಮಲ್ಲೆ ಜಂಕ್ ಒಂದು ಟೈಮ್ ಉಂಡು ಇರ್ ಪೋಲೆ ಬಂದ ಮೋನಿಕಾ ಎಂಕ ಕೂಡ ಇಜ್ಜಿ ಸರ್ ಗೂಡ್ಸ್ ಬನ್ನಿ ಬುಕ್ಕಡೆ ಡ್ರಾಪ್ ಅದು ಗೂಡ್ಸ್ ಕುಲ್ಲಾಗ ಎಂಕ ಪೂರ ನೇರ್ತಾರಿಗೆ ಇಜಿ ಹೌದಾಲೆ രണ്ട് മൂന്ന് കാർ ಓನರ್ಗೆ ಸರಿ ಇರೋದಿತ್ತೆ ಇಜಿ ರಿಯಲಿ ಎಂಕ್ಲ ಬೇತೆ ಟೀಮ್ ದಕ್ಲೆಗೆ ಅಂಚ ಪೂರ ವ್ಯವಸ್ಥಿತ ಅಂಡ ಎಂಬರು ಟೈಮ್ ಟು ಟೈಮ್ ಬರ್ತದ ಪ್ರಾಕ್ಟೀಸ್ ಮುಗಿನಾಗ 7 o'clock ಬರ್ಪೇರಿ ಸರ್ ಇಂಚನೆ ಕೊಂದು ಒಂದು ಕ್ಯಾರವನ್ ಬೋರ್ಡ್ ಅಂತ ತಿನ್ಪಾದು ಲೆತನ್ ಪೋಪನು ಅಂಚ ಆನಿದಿನ ಇಟ್ ವಾಸ್ ವಿ ಕಾಂಟ್ ಟೆಲ್ ಬಟ್ ಎಂಕೊಂಜ ಆಸೆ ಇತ್ತು ಗೂಡ್ಸ್ ಗಾಡಿ ಪೋಡ್ ಬಂದು ಸೊ ಅರ್ನವದಿಟ ಒಂಜಿ ಟ್ರೂ ಅಂಡ್ ಬೈದೇರು ಕುಲ್ಲೇರು ಗುಡ್ ಲಸ್ಸಿ ಮಜ್ಜಿಗೆ ಮಾತ್ರ ಇತ್ತು ಆಯ್ತು ಒಟ್ಟು ಆ ಬಾಕ್ಸ್ ಬರೀಟ ತಿಂತೀನಿ ಜೀವತ್ವ ಗೊತ್ತಾಗ್ತದೆ ಸರ್ ನಾನು ಬನ್ನೊಂದಿಲ್ಲ ತಾಟ್ ಕೊರೊಂದಿಲ್ಲ ಏರ್ ಜೀವತ್ವ ಗೊತ್ತಾಗ್ಜರಿಗೆ ಆಗ್ಲಿ ಹೆಜ್ಜೆ ಅಂಚಂದಾಲೆಜ್ಜೆ ಎಂಕ್ ಬೊಕ್ಕ ತಿಂದಾಲೆಜ್ಜೆ ಜೋಕಲ್ಪುರ್ ಎಡ್ಡೆ ಪೋಡು 4 ದಿನ ಜಾಲಿ ಅನ್ಪೋಡು ನಂಗೆ ಗೆಂದೋಡಂದು ನಮ್ಮದಾಲ ಪ್ರೊಫೆಷನಲ್ ಕಬಡ್ಡಿ ನಟ್ಟದಾಲ ಒಂದಿಜ್ಜತೆ ಸೊ ಅಂಚದ ಎಂಕ್ ಎಂಜಾಯ್ ಮಾಡ್ತಂದು ಅಂಚನೆ ಒಂಜಿ ಟ್ರಿಪ್ ಲ ಪ್ಲಾನ್ ಆತಂದು ವಿನ್ನಿಂಗ್ ದ ಟೀಮ್ ದೆತೋರ್ನ ಬಂತೆ ನಮ್ಮ ಜೋಕುಲ್ಪುರ ಅಲ್ಲ ದಾಲ ಪ್ರಾಬ್ಲಮ್ ಆಗಿರಬಲ್ಲ ಎಡ್ಡೆಡ್ ತೂವನ್ನಿ ದಾದತ್ರ ಹೆಂಗ್ ಫೋನ್ ಮಲ್ಪಲೆ ಪ್ರೊವೈಡ್ ಮಲ್ಪದ ಅವೊಂಜಿ ಬಂದಿತ್ತೆ ದಾದ ಎಂಕ್ ಸ್ಪೆಷಲ್ ವಿನ್ನಾಂಡ ಅಂಚದಾಲ ಯಾಮಂಡೆ ಅಕಲ್ ಎಡ್ಡೆಡ್ ತೂಲೆ ಇಜ್ಜಿ ಎಂಕ್ ಏನ್ ಅವೇ ಪನ್ನೈತೆ ಏನಂತ ರೆಸ್ಪಾಂಡ್ ಆರು ಫಸ್ಟ್ ಫೋನ್ ಪಂಡೇರು ನಮ್ಮ ಟೀಮ್ ಎಡ್ಡೆ ಟ್ರೀಟ್ ಮಲ್ಪು ಒಂಜಿ ಟ್ರಿಪ್ ಲ ಒಂದ್ ಪಂಡೇರು ಟ್ರಿಪ್ ಸೋತುದು ಮಲ್ತನ್ನ ಆತೊಂದು ಜಾನ ಅವೊಂಜಿ ಮಾತ್ರ ಮೇಡಮ್ ಹೊಂಡೆ ಇಜ್ಜಿ ಮಾಡ ಒಂದು ಗೆಂದಿಲೆ ಗೆಂದ ನಮ್ಮ ಟ್ರಿಪ್ ರೌಂಡ್ ಅಂದ್ ಅಂಚನೆ ಎಂಕಲ್ನ ಸ್ಟಾರ್ ಪ್ಲೇಯರ್ಸ್ ಆರಾಧ್ಯ ಬೊಕ್ಕ ಶ್ರೇಯಾಂಚನ್ ಫುಲ್ ಬಿಸಿ ಇಲ್ಲ ಆಕ್ಚುಲಿ ಚೆನ್ನೈ ಇಡೋದು ಬಟ್ ಆರ್ ಒಂಜಿನ ಎಂಕ್ಲೆಗೋಸ್ಕರ ಬತ್ತದು ಕಾಂಡೆ ವರ್ಮ ಅಂಟಿಗೆ ಆರಾಧ್ಯ ಜರಿಸಬಾರ್ದು ಬೈ ಇವೆಂಟ್ ಸೆಲೆಬ್ರೇಟ್ ಮಾಡ್ಕೋತಾರೆ ಅದಕ್ಕೋಸ್ಕರ ಸ್ಪೆಷಲ್ ಥ್ಯಾಂಕ್ಸ್ ಮಾಡೋದು ಕುಡಿಂದಿ ಥ್ಯಾಂಕ್ ಯು ಪ್ರೇಮ್ ಸರಿ ಪನ್ನೋಡು ಬಿಕಾಸ್ ಗರ್ಲ್ಸ್ ಬನ್ನಾಗ ಏರ್ಲ ಟೀಮ್ ದೆಪ್ಪರ ಆತ ಒಂದು ಇಂಟ್ರೆಸ್ಟ್ ತೋಚ್ ಪಾವ್ಜರು ದಾಯ ಪಂಡ ಕೊಂಜೋಕ್ಲ ಟೀಮ್ ದಾಯ ಬೋಡು ಒಂದು ಅವು ದೆತೋದಿ ದಾಯ ಪಂಡ ಅಜೋಕುಲ್ಲ ಉಪದ್ರಕ್ಕೆ ತಡೆ ತೀರದ್ ಬಂದು ಮಕ್ಕಳಿಗೆ ನಿರ್ದಾಡಲ ಕುಲ್ಲ ಅದು ಬಂದಿದೆ ಯಾರು ಯಾಮಂಡ ಅವಳು ಉಪ್ಪುರು ಕಂಟ್ರೋಲ್ ಆವಡತೆ ಮಕ್ಕಳಿಗೆ ದಾದಾಡಲ್ಲ ಹೆಚ್ಚ ಅಂತ ಎಲ್ಲ ಬಿಡ್ಡಿಂಗ್ ಜಾಸ್ತಿ ಡಿಮಾಂಡ್ ಉಪ್ಪಂದು ಬರ್ರಿ ಮೋಲ್ ಇಂಡೈರೆಕ್ಟ್ ಕೇರ ಪೂರ ಇತ್ತಂಡೆ ಬಿಡ್ಡಿಂಗ್ ನಂಗೆ ಪೂರ ಪ್ಲಾನ್ ಪನ್ನಗ ಈ ಟೀಮ್ ದೆತೊಂದುಲ್ಲಾರ ಏನ ಯಾನ್ ಉಲ್ಲತ್ತ ಬಿಡ್ಡಿಂಗ್ ಬೊಕ್ಕ ಸರಿ ಎಲ್ಲ ಬಿಡ್ಡಿಂಗ್ ಇಲ್ಲಾರ ತೀರಿ ಪನ್ನ ಇಂಡೈರೆಕ್ಟ್ ಏನಂತ ದೆತೊನ್ಲೆಂದು ಪಂದ್ರದ್ದು ಅಂಜ ಬಟ್ ಎನಿವೇಸ್ ಮಸ್ತ್ ಖುಷಿ ಆತಂದು ಎಸ್ ಪ್ರೇಮಣ್ಣ ನೆಕ್ಸ್ಟ್ ಕಬಡ್ಡಿ ಗೊಬ್ಬರಂಡ ನೆಕ್ಸ್ಟ್ ಗೊಬ್ಬರ ಹೊಡಿತಾರೆ ನನ್ನ ಮೊಕಲ್ಲೆಗೂ ಏನ ಬಿಡ್ಪೇರ ಮುಕುಲು ಹೆಂಗ ಇಜ್ಜಿಡಲ್ಲ ಓಲಲ್ಲೇ ಪೇರು ಒಂದು ಟೀಮ್ ಉಂಡು ಬಲೆ ಏನ್ ಬಂದ ಬೇತ ಒಲ್ಲಜ್ಜಿ ಒಂದು ಸೆಲೆಬ್ರಿಟಿ ಕಬಡ್ಡಿ ಅಣ್ಣ ಒಂಜಿ ಎನ್ನಗ ಆದ ಟೈಮ್ ಲಜ್ಜಿ ಕೈತ ಪಿರಾಡ್ ಓಪಿನಾತ್ ನಂಗೆ ಉಂದುಲ ಅಜ್ಜಿ ಅಂಚದಾಲ ಅಜ್ಜಿ ದಯಬಣ್ಣ ಇತ್ತ ಅಕಲ್ಡಕ್ಕೆ ನನಗೆ ಗೊತ್ತಾವ ಯಾನ್ ಇಂಚತ್ತೆ ಅಂದ್ ಇರೇ ಗೊತ್ತಪ್ಪ ಯಾನ್ ದಾದ ಬಲ್ದೆ ಅದ್ದು ಆಬ್ಸೆಂಟ್ ಇತ್ತಿಂಡಲ್ಲ ಅರ್ನ ಪ್ರೆಸೆನ್ಸ್ ಕೊರೊಂದಿತ್ತರು ಪೂರ ವೇಟ್ಲ ಸೊ ರಿಯಲಿ ಐ ಶುಡ್ ಅಪ್ರಿಶಿಯೇಟ್ ದಯಪಂಡ ಅವೇ ಆರ್ ಪನ್ ಪೆರ್ ಎಂಕದಾಲ ಆರ್ನ ಕಾಟದ ಅದೇ ಅದಾರ ದೆತ್ತಿನಿ ಬಂದು ಬಟ್ ಅಂಚದಾಲೆಜಿ ವೆನ್ ಎವರ್ ಇಟ್ ಕಮ್ಸ್ ಟು ವುಮೆನ್ ಈ ಆಲ್ವೇಸ್ ಟೇಕ್ಸ್ ಏನೋ
friend, he always takes a step and he always tried to support us. I could really thank you, Vanadu. ಬೊಕ್ಕ ಪ್ರಾಕ್ಟೀಸ್ ಮಲ್ತಿನಾನಿ ಎಂಕ ಕರೆಕ್ಟ್ 10 ಗಂಟೆ ಕಾಲ್ ಬರ್ಪುಂಡು ಅವು ಕಾಲ್ ಬರ್ಪುಂಡು ಅವು ಇಜ್ಜಿನ ಯಾನ್ಲ ನೆರ್ಪೆ ಇನ್ನಿತ ಅಪ್ಡೇಟ್ ಕೊಡ್ತಿದ್ದ ದಾದ ಏರ್ ಮಲ್ತಾರ ಯಾನ್ ಬನ್ನದೆತ್ತಂದ್ರೆ 11 ಗಂಟೆ ಮುಟ್ಟ ಬುಡ್ಬು ಸರ್ ಇನ್ನಿತ ಪ್ರಾಕ್ಟೀಸ್ ಬಂದು ಕೂಡ ಎಲ್ಲ ಒಂದು ಎಲ್ಲ ಐಕ್ ಒಂಜಿ ಬೇತೆ ಟೀಮ್ ಮಾತ ಪುನು ಬೇತೆ ಬೇತೆ ನಿಕೋರ ಬುಲ್ತೊಂದು ಮತ ಇತ್ತೇರಿಗೆ ಅಂಚ ಬದ್ದಾಲ ಇಜ್ಜತೆ ದಾದೆ ಬುಲ್ಪುನು ಸೋತಿನೆಕ್ಕ ಸೋತಿನೆಕ್ಕತ್ತು ನಡುಟು ಅವು ಅವಳು ಇತ್ತನು ಅವು ಎಂಕಲ ಡವ್ ಇತ್ತಿಜಿ ಐಕ್ಯಾನ್ ಒಂಜಿ ಸಾಫ್ಟ್ ಮೇರೆಂದಿತ್ತೀನಿ ಕೋಚ್ ನೆರ್ರೆಬಲ್ ಅವ್ರು ನಿರ್ತಾರೆ ಎಂಕಲ ಎದುರ್ಲ ಬಣ್ಣ ಅಕುಲ್ ಅಗ್ರೆಸಿವ್ ಆದಿತ್ತೀರಿ ಬಣ್ಣ ಸೋತಿನೆಕ್ ಓಕೆ ಮೇರ್ ಲಾಸ್ಟ್ ಸ್ಕಿಡ್ ಇರುತ್ತೆ ಅಡ್ ಬೊಕ್ಕಲ್ ಎಂಕಲ್ ಕೈಟ್ ಗೇಮ್ ಇತ್ತುಂಡು ಆರ್ ಪಂಡೇರು ನೀ ಆಡ್ಬೇಡ ಕಾಲ್ ಕ್ರಾಸ್ ಮಾಡಿ ಬಂದು ಅಪ್ಪಗಾಲ ಒಂಚೂರು ಎಲ್ಲಿ ಮಿಸ್ಟೇಕ್ ಅಂತ ಸೊ ಆ ಬೇಸ್ ಅವು ಸ್ಪಿರಿಟ್ ಉಪ್ಪುಂಡತೆ ಅಂಚ ಅವು ಇತ್ತಿನ ಆಂಡ ಇತ್ತೆ ಜಾಲಿ ಡುಲ್ಲು ಓಕೆ ಈ ವಿನ್ ಏರಿಗೆ ಮಾಡ್ತಾರೆ ಡೆಡಿಕೇಟ್ ಮಾಡ್ತಾರೆ Especially coach and Trishul Anna, especially. And of course Prem sir. Yes. And one more person, Rajesh Brahmawar sir, because for organizing, especially for girls. ಸೊ ನನ್ನೆಲ್ಲ ಪನ್ನೊಂದು ಕೂಡಲ ಒಂದು ಓಕೆ ಪ್ರೇಮಣ್ಣ ಅಂದ್ರೆ ಪಂಡ ನನ್ನ ದುಂಬಗು ಸೊ ಸೆಲೆಬ್ರಿಟಿ ಬೇಕು ಚೆನ್ನಾಗ ಇದರ ಟೀಮ್ ಒಂದು ವೇಪುಂಡ ಇಜ್ಜವು ಎಲ್ಲ ಇದಾದ ಬಣ್ಣ ಟೀಮ್ ಚೇಂಜ್ ಅವೆಲ್ಲ ಬೇತೆ ಅಂಚದಲ್ಲ ಎಲ್ಲ ಬಂಡ ಆಪ್ಷನ್ ಕೂಡ ಆಪುಡು ಅಪ್ಪ ಈ ಸರ್ತಿ ಬಂಡ ಪೂರೆಗ್ಲ ಗೊತ್ತಾಗ್ತದೆ ಏರ್ ಗೊಬ್ಬರ ಈ ಸರ್ತಿ 100% ನಾಲೆಜ್ ಉಂಟು ಪೂರೆಗ್ಲ ಅಂಚ ಬರ್ಪಿ ಸರ್ತಿ ಐಕೆ ಟ್ರೈ ಮಲ್ಪೇರು ಎಂಕಲೆಲ್ಲ 2-3 ಅಂಚಿಗೋ ಅಂಚಿದ ಇಂಚಿ ಬರು ಚಾನ್ಸ್ ಉಂಟು ಬರ್ಪಿ ಸರ್ತಿ ಮಾತ್ರ ಅಗ್ರೆಸಿವ್ ನೆಡ್ದು ಜಾಸ್ತಿ ಮಲ್ಲ ರನ್ನರಪ್ಪು ಕರ್ನಾಟಕ ಸಾಧಾರಣ ಬುಡ್ತು ಹೋಯ್ತು ದಯಮಾಡಿ ಒಂದೇ ಕ್ರೀಡ್ ಅಡ್ಡೆ ಮಲ್ದೆ ಅದೇ ನೆಕ್ಸ್ಟ್ ಇಯರ್ ಅಗಲ್ ಬುಡ್ಜೇರು ಅವು ಬುಡುಪರ್ ಮಾಡಿ ಪ್ರೇವಣ ಕೈಟು ಓಕೆ ಕರೆಕ್ಟ್ ಅದು ವಿಜಯ್ ಟೀಮ್ ಸ್ಪಿರಿಟ್ ಎಂಚಾಯ್ತು ನೀರು ಮಾತಾ ಟೀಮ್ ಪೂರ ಟೀಮ್ ಎಡ್ಡೆ ಆಯ್ತಾನೆ ಟೀಮ್ ಸ್ಪಿರಿಟ್ ಎಡ್ಡೆ ಆಯ್ತಾನೆ ಮಾತಾಡಲ್ಲ ಸೊ ಎಂಚ ಖುಷಿ ಇತ್ತೇರು ಪೂರ ಎಲ್ಲ ಸೆಲೆಬ್ರಿಟಿ ಕಬಡ್ಡಿ ಎಂಚ ವಾರಿತಿ ತುಂಬಿಕೊಂಡು ಇಜ್ಜಿ ನೆಕ್ಸ್ಟ್ ಆನಾಗ ಒಂದು ಮಲ್ಲ ಲೆವೆಲ್ಗೆ ಹೋಗೋಣ ಇತ್ತೇನೆ ಕೆಲವರು ಪೂರ ನೆಕ್ಸ್ಟ್ ಇಯರ್ ಎಂಕ್ಲಿಗೆ ಟೀಮ್ ಬೋರ್ಡ್ ಒಂದು ಫೋನ್ ರಾಜೇಶ್ಗೆ ಕೆಲವರು ಬೈದಿರತ್ತೆ ಅಕುಲ್ ಇತ್ತೇನೆ ಬುಕ್ ಮಲ್ತು ಹೋಗ್ತದೆ ಶಾಕ್ ಆತನ ಕೆಲವರಿಗೆ ಈ ಲೆವೆಲ್ ಇತ್ತನ ಈ ಲೆವೆಲ್ ಇತ್ತನ ಟೀಮ್ ಜಾಸ್ತಿ ಇತ್ತಿನ ಕುಲ್ಲ ಒಂಜಿದ ರಡ್ ಅಂಚ ಇತ್ತೆ ಗುಬ್ಬಂದಿನ ಕುಲು ಕೆಲವರು ಕೆಲವು ಆರ್ಟಿಸ್ಟ್ ನಕುಲು ಕಬಡ್ಡಿ ಅತ ಒಂದು ಬೈಜರ್ ಅಕ್ಲೆ ಪೂರ ಎಂಕ್ಲು ಮಿಸ್ ಮಲ್ತ ಅಂದ ಅವನು ಅಕುಲು ಜಾಯಿನ್ ಆಪೇರು ಮಲ್ಲ ಲೆವೆಲ್ ಹೋಗೋಣ ನೆಕ್ಸ್ಟ್ ಬರ್ಪಿ ವರ್ಷ 2 ದಿನ ಆಪಣ ಒಂಜಿ ನಟ್ ಮುಗಿಪರ ಆತ್ಮಲ್ಲ ಪಂಡ ಆಲ್ರೆಡಿ ಮುಲ್ತ ಕುಡ್ಲದ ಪಿದೆದ ಮಲಮಲ್ಲ ಫೋನ್ ಮಲ್ತ ಬಂದಿರ್ ದಾ ಎಂಕಲೆ ಬಂತಿದ್ದಾರೆ ಎಂಕಲೆ ಗೊತ್ತೇಜ್ ಮ್ಯಾಚ್ ಉಂಡು ಪಂಡ ಹೆಂಗ್ 4 ಜನ ಗೊಬ್ಬವನ್ ಕಡ ಪೂರ್ಣ ಅಂಚೊಂಜಿತ್ತು ನಾವು ಒಟ್ಟು ಸೇರ್ನೇ ಉದ್ದೇಶ ಒಟ್ಟು ಸೇರ್ನ ಮಂಡ ಇವಾಗ ಅವಲ್ಲ ಮ್ಯಾಚ್ ಯಾವ್ದಿತ್ರತಿ ಮ್ಯಾಚ್ ಆನ ಮಾತ್ರ ಅಲ್ಪ ಬಕ್ಕ ಅಲ್ದ ಮ್ಯಾಚ್ ಮುಗಿದ್ ಬತ್ತಿವಾಗ ಒಟ್ಟಿಗೆ ತಿನ್ಪಿ ನಾವು ಪೂರ ಜಾಲಿ ಬಣ್ಣ ಫ್ರೆಂಡ್ಸ್ ಅದೇ ಪೂರ ಬೇತೆ ಹೋಲ್ಲ ಅಂಚ ಸಾಧ್ಯ ಈಗ ಗ್ರೌಂಡ್ ನಡೆದಾದ ಬೂತನೆ ಒರಿ ಅಂಚಿ ಹೋಯ್ ಇಂಚಿ ಹೋಯ್ ಒಂದು ಉಲಾಯ್ಡೆ ಗುಲ್ಲೋಡು ಆಕ್ಚುಲಿ ಕರೆಕ್ಟ್ ಕಬಡ್ಡಿ ಪ್ಲೇಯರ್ ನಕ್ಲೇ ಟೀಮ್ ಆಡುಂದ ಅತರ ಕಾಲೇಜ್ ಟೀಮ್ ಆಡುಂದ പക്ഷെ ಈ ಪಂಡಿನಂಚನ ಮಕ್ಕ ಮಾತ ಒಟ್ಟು ಸೇರಿದು ಆಮೇಲೆ ಈ ಮೇರೆದು ಒಟ್ಟೊಟ್ಟು ಕೂಪನಂಚನ ಖಂಡಿತ ಸಾಧ್ಯ ಮೂಲ ಮಾತ್ರ ಸಾಧ್ಯ ಎಸ್ ಕೂಡ ಕಂಗ್ರಾಚುಲೇಷನ್ಸ್ ಅಂತ ಟೀಮ್ ಪ್ರೇಮ್ ಶೆಟ್ಟಿ ಪ್ಯಾಂಥರ್ಸ್ ಗೆ ನೆಕ್ಸ್ಟ್ ಇಯರ್ ಲ ಗೊತ್ತಿಜ್ಜಿ ಪ್ರೇಮಣ್ಣೆ ಮಲ್ಲ ಗೊತ್ತಿತ್ತು ಹೊಸ ನೆಕ್ಸ್ಟ್ ಇಯರ್ ಮಾತ ಒಂದು ನಿರೀಕ್ಷೆ ಆಗ್ಬೇಕು ಒಂದು ಎಡ್ಡೆ ಒಂದು ಕಬಡ್ಡಿ ಗೊಬ್ಬನ ಕೂಡ ಒಟ್ಟು ಸೇರ್ನಂಚನ ಬರ್ಪಿ ವರ್ಷ ನಿಕುಲ್ ನೆಡ್ದು ಮಲ್ಲ ಮಿತ್ತಿನ ಸಹಕಾರ ಎಂಕಲೆ ಕೊರೋಡು ಈ ಸರ್ತಿ ಕೊಡ್ತಾರೆ ಐಡ್ ಮಲ್ಲ ಮಟ್ಟಡು ಕೊರೋಡು ಒಂಜಿ ಪ್ರೋ ಕಬಡ್ಡಿ ಲೆವೆಲ್ ಅವೇನು ಶೂಟ್ ಬಲ್ತದ ನಿಕುಲ್ ಅಕಲ್ಲೆಗ್ ಒಂಜಿ ಪಂಡ ಆಲೆ ಕೊಡ್ತೊಜೆ ಪಂಡ ಬೇತೆಗಳು ಟಿವಿ ತೂಯಿ ನಕುಲ್ಲ ಈ ಪೊನ್ನುಂಡು ಬೇತೆ ಉಂದುಪ್ಪುಡು ಎಲೆಲ್ಲ ಸಂಗೋಲು ಉಪ್ಪುಡು ಅಡಿಲೆಪ್ಪರು ಗೊಬ್ಬರೆ ಅಕಲ್ಲೆಗ್ ಒಂಜಿ ಉಂದ ಆಪುಡು ಬೇತೆ ಕೊಡ್ಲ ಒಂಜಿ ಸಂಗ್ ಮಲ್ಲ ಮಲ್ಲ ಈವೆಂಟ್ ಆಪುಡು ಉಡುಪಿಡ ಆಪುಡು ಒಲ್ಲ ಆಪುಡು ಈ ಜೋಕುಲ ನೈಟ್ ತುಯ್ಯರ್ಡ ಮೂಲಿಯರ್ ಮಾರ ಇದೆ ಮೂಲಿಯರಾನ್ ಇಮೇಯರಾನ್ ಆಗ ಅಕಲೆ ಒಂಜಿ ಚಾನ್ಸ್ ಆಪುಡು ನಿಕುಲು ಆ ಲೆವೆಲ್ ಒಂಜಿ ಪ್ರಸಾರ ಮಲ್ತಾರಡ ಎಂಕಲೆಗ್ ಅಕಲೆಗ್ ಒಂಜಿ ಉಂದಾಪುಡು ಬಹುಶಃ ನಮ್ಮ ಜನಕ್ಲನ ಬಾರಿ ಮಲ್ಲ ಸಪೋರ್ಟ್ ನೆಕ್ಸ್ಟ್ ಗ್ಲ ಹತ್ತಿಕೊಡು ಈ ವರ್ಷ ಬಾರಿ ಅರ್ಜೆಂಟ್ ಆಯ್ನ ಅನ್ಪನ್ಪಿನ ಒಂಜಿ ಇದೊಂದು ಸೊ ಟೀಮ್ ಪ್ಯಾಂಥರ್ ಪ್ರೇಮ್ ಶೆಟ್ಟಿ ಪ್ಯಾಂಥರ್ಸ್ ಟೀಮ್ಗೆ ಕಂಗ್ರಾಚುಲೇಷನ್ ಕೂಡ ಅನ್ನೋದು ಕಾರ್ಯಕ್ರಮ ಇನಿ ಮಾತಾ ಪ್ಲೇಯರ್ಸ್ ಬರನ್ನ ಕಾರಣ ಅಗ್ಲ ಮೈಸೂರು ದಸರಾ ದಸರಾದ ಗೇಮ್ ಗೇಮ್ ಎಂಕಲ ಟೀಮ್ ಗೆಂದುಂಡು ಒಂಜಿ
ಎಂಕಲ್ ಟೀಮ್ ಜೋಕುಲು ಇರ್ತದೆ ವಿನ್ನಿಂಗ್ ಗೇಮ್ಸ್ ಕಬಡ್ಡಿ ಕಬಡ್ಡಿ ಅಲ್ಲ ದಸರಾ ಸ್ಪೋರ್ಟ್ಸ್ ನಡ್ತೊಂಡತೆ ಐಕ್ ಪೋತೇರು ಪಂಚದ ಕೋಚರ್ ಅವಲುಲ್ಲೆ ಕೊಡೊಂಜಿ ಪನ್ನೋಡು ಸರ್ ಪ್ರೋ ಕಬಡ್ಡಿ ಇತ್ತೆ ಒನ್ ಟೈಮ್ ಗರ್ಲ್ಸ್ ಒಂದೇ ಗಂಟೆ ಪ್ರೋಗ್ರಾಮ್ ಇದು ಸರ್ ಇನ್ನೊಂದು ಮೇನ್ ಪ್ರೋ ಕಬಡ್ಡಿ ಇತ್ತೆ ಗರ್ಲ್ಸ್ ಬಂದು ಮ್ಯಾಚ್ ಇಜ್ಜಿ ಸೊ ಮೇ ಬಿ ಎಂಕ್ಲೆನ ಥ್ರೂ ಪ್ರೋ ಕಬಡ್ಡಿ ಗರ್ಲ್ಸ್ ಅಂತ ಕಬಡ್ಡಿ ಮ್ಯಾಚ್ ಬರ್ತಂಡ ಇಟ್ ಇಸ್ ರಿಯಲಿ ವಾಟ್ ಎವರ್ ಇವೆಂಟ್ ವಿ ಆರ್ ಡೂಯಿಂಗ್ ಇಟ್ ವಿಲ್ ಬಿ ಸಕ್ಸಸ್ಫುಲ್. ಓಕೆ, ಥ್ಯಾಂಕ್ ಯು ಸಲ್ಮೇಲ್. ಒಂದು ಈ ಪುರ್ತದ ವಿಶೇಷ ನಿರಂತರ ಸುದ್ದಿ ಮನೋರಂಜನೆ ಮುಂದುವರೆದಿದೆ. ನೋಡ್ತಾ ಇರಿ ವಿ4 ನ್ಯೂಸ್. ನಮಸ್ಕಾರ.